മോന് കൊച്ചു തരത്തിന് കുഞ്ഞു കൊച്ചു തരത്തിന് കുഞ്ഞു വേയാണ് ಉದ್ದ ಕೊಡ್ತೀನಿ ಬೇಲೆ ಬರೋ ಅದ ಕೂಡ ಬಚ್ಚೆ ಬೇರೆ ಸರಿ ಬಚ್ಚು ಅದು ಸರಿ ಬಚ್ಚುವೆ ಸಪೂರ ಈಗ ಸಪ್ರ ಐವತ್ತು ಒಂದು ವಾರ 1 kg ಕಮ್ಮಿ ಆಂಡಲ್ಲ ತಿಂಗಳು ಒಂದು 4 kg ಕಮ್ಮಿ ಆಗ್ಬಿಟ್ಟ ಅವು ಒಂದೊಂದು ಗೊತ್ತು ಕನ್ನಡ ಅದೇ ಏತ ಅವು ಏತ ಒಂದು ಪೂರ ಬಗ್ಗೆ ಕನ್ನಡ ಸುಜಿ ಆಯ್ ದಾದಾ ಓಕೆ ಓಕೆ ಬಾಯ್ ದಾದಾ ಮಾರಯ ಬಲ್ಲಿ ಕುಕ್ಕುಡು ರೆಡ್ಡು ಉಂಡರಪ್ಪ ಗುಡ್ ಬೈ ಹೌದಾ ಈಗ ಮಾರ ಗುಡ್ ಬೈ ಹೌದಾ ಈಗ ಗುಡ್ ಬೈ ಲೈವ್ ಲೇಟ್ ಆಯಿ ನಿಮ್ಮ ಬನ್ನಾಗ ಫಸ್ಟ್ ಈ ಫಸ್ಟ್ ಹತ್ತು ಬರ್ತಿ ರಡ್ನೆ ಮಾರ್ಕ್ ನಿಕ್ ರಡ್ಡು ರ್ಯಾಂಕ್ ದಯ ಬಂಡ ನಿಕ್ ಟೊಪ್ಪಿ ರಡ್ಡು ಕಡಲ ಮಗಕ್ಕೆ ಫಸ್ಟ್ ಸುಲಭ ರೋಜಿ ಫಸ್ಟ್ ಬರ್ತೀನಿ ಇದು ಸುಲಭ ನೋಡ್ಸಿ ಆಯ್ ಅವಳು ಗೊತ್ತಾಡ್ಗಳು ಬಾರಿ ಸೊಕ್ಕಾಲಿ ಗಾಳಿ ಬೋಡು ಸರಿ ತೂಲೇವಿ ಯಾನಿ ಇನ್ನ ಮಂಡೆ ನಿಕ್ ರಡ್ಡು ಕಡಲ ಮಗ ಫಸ್ಟ್ ರೆಡ್ ರೆಡ್ ಅದಾತ್ ಕಾಸುಗೋದು ಆಂಡಲ ಉನ ಚಾವ ಒಂಜಿ ಬೊಂಡವರಿ ತಗೋತಿಂಡೆ ಹಾಯ್ ಬಲೆ ಕೂನ್ಕ ಕುಕ್ಕುಡು ಕುಕ್ಕುಡು ರೆಡ್ ಉಂಡರಪ್ಪ ಆಯ್ ಬುಡ್ಜವೆ ಮೂರ್ತಿ ಆಯ್ ಮಾತಾಡಿಗ್ಲ ಬಿಸು ಬರ್ಬದ ಎಡ್ಡೆ ಪುಲು ಖುಷಿ ಟುಪ್ಪುಲೇವೆ ಮಾತ ಖುಷಿ ಖುಷಿ ಅದುಪ್ಪುಲೆ ಇನ್ನ ಚೆಂಬು ಚೆಂಬು ಬಾಯ್ ಬಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಬತ್ತಿನಕಲ್ ಮಾತ ಏತ್ ಜನಲೇರು ಬತ್ತಿನಕಲ್ ಪೂರ ಲೈಕ್ ಕೊರ್ಲಿ ಪಕ್ಕದ ಕದಾದ ಸೆಕೆ ಸೆಕೆ ಕರಂಚುಡು ಜೀವಯಿಸಲ್ಲ ಈ ಸರ್ತಿ ಸೆಕೆಗೆ ಪೂರ ಸೈಪೇರ ಅಂದು ಕೊರೋನಾ ಬರಬಾರ್ದು ಸೀಕ್ ಬರಬಾರ್ದು ಸೆಕೆ ಒರೆಸು ಮೊನೆ ಒರೆಸು ಒರೆಸು ಒರೆಸುದು ಮೊನೆ ಬರ ಬೊಲ್ದಾಂಡು ಮಾತ್ರ ಒರೆಸು ಒರೆಸು ಸೆಕೆಟ್ ನಾರಾಯಣ್ ಕುಲಾಲ್ ಹಾಯ್ ಕೃಷ್ಣಪ್ಪನ ಹಾಯ್ ಏರ್ನಪ್ಪ ಕೃಷ್ಣಪ್ಪನ ಹಾಯ್ಗೆ ಅಲೆಯೋ ಮೂರ್ತಿ ರೇ ಕೃಷ್ಣಪ್ಪಗೆ ನೀರು ನೀರುಡುಗುಲ್ ನೋಡಿ ಸರ್ತಿ ಕಡಲಿ ಬದಲಾಗಿದುಗುಲು ಬಯಾನ್ ಯಾಕ ನಮಸ್ಕಾರ ರೀ ಏನೋ ಅನೋ ನಮಸ್ಕಾರ ನಾರಾಯಣ್ ಕುಲ ಟಾಟಾಗೆ ಬಾಯ್ ಬಾಯ್ ಟಾಟಾ ಲೈಕ್ ಕೊಡಿ ಆಯ್ತಾ ಕೋಲಗು ಇದಿಲ್ಲ ಕೋಲಗು ಪೋದಿಲ್ಲ ಅಂದ ಅದಾನೆ ಅದೇ ಕೋಲ ಒಲ್ಪ ಕೋಲ ಐ ಸುಜಿ ಪೋಯಿ ಸ್ವಿಮ್ಮಿಂಗ್ ಸತ್ಯ ಹೋಯ್ತು ಸ್ವಿಮ್ಮಿಂಗ್ ಪೂಲ್ ಕಂತು ಕೊರ್ಲೆ ಇಂಕ್ ನೀರುಡೆ ಕುಲ್ವೆ
ಶೋಭಾ ಬತ್ತಾಳ ಶೋಭಾ ಒಂದು ಸ್ವಿಮ್ಮಿಂಗ್ ಪೂಲ್ ಕಂತು ಕೊರಿಯಾ ನೀಡುಗುಲ್ವೆ ರಾತ್ರಿ ಜಪ್ಪನ ಮತ್ತೆ ఉండదా ಐಟ್ చెప్పే కాండ మాత్రం కొనోడేనా రావా నీడు చెత్తడా లక్కరి సీదా కొరపినాడే గుండె తెత్తు చెప్పుడవనే ಕಾಂಡ ಮುಟ್ಟ ಎಂಚಾವು ಯಾವೂರಕ್ಕ ನಮ್ದು ಇದ್ರಿ ಬಿಜಾಪುರ್ ರೀ ಬಿಜಾಪುರ ಸೋಬಕಾಯ್ ಜೈಲು ಗುಲ್ಲೆ ಜಾಲ್ಡು ಗುಲ್ಲೆ ಎಂತ ಜೈಲು ಗುಲ್ಲೆ ಬಣ್ಣ ನನ್ನಲ್ಲ ನೀ ನನ್ ಗೆರ್ತಿಜಿ ಜೈಲು ಗುಲ್ಲರೆ ಬಲ್ಲ ಕಾಣಿ ನಾನಲ್ಲ ಶೋಭನ್ ಗೆರ್ತಿಜಿ ನಾ ಯಾಂದ ಜೈಲು ಗುಲ್ಲೋಡು ಒಂದು ಸಬ್ರಜಾಯ್ ಹೋಳಿ ಮನ್ಪ ಮನ್ಪನ್ ಈಜಿ ಮಂತ್ ಬರ್ಪೇರಿ ಈಗ ಕೃಷ್ಣಪ್ಪಣ್ಣ ಎಂಚೊಲ್ಲಾರು ಸೌಖ್ಯ ಎಂಕ್ ಕಡಲ ಬಾಲೆ ಎಂಕ್ ಕಡಲೆ ಬೇಲೆ ಪಾಯಸ ಏಕ ಸೇಮೆದ ಪಾಯಸ ಅದೇ ಜಯ್ಯರ್ ಬಲ್ಲಿಗೆ ತಿರ್ಪಿ తెలుతుందిలే మరి సైపుజీ బిల్కుల్ సైపుజీ అది యాన యూట్యూబ్ ద ఫస్ట్ పేమెంట్ ಪತ್ತಂದ ಎಮಿಲ್ಕು ಸೈಪುನೆ ಜೀತು ಆಸಡಿ ಯಾನ್ ಯೂಟ್ಯೂಬ್ ಮಂತದು ಕಾಸಿಜ್ಜಂದು ಎಂಚ ಆವಣ್ಣ ಸೈಪುಜಿ ಯಾನ್ ಸೈಯರಿಜ್ಜಿ ಇನ್ನ ವಾ ಪಾಯಸ ಸ್ವೀಟ್ಸ್ ಇಜ್ಜಿಯ ಯಾನ ಮಿಲ್ಕ್ ಮೇಡ್ ಬಾರ್ದೆ ಮಿಲ್ಕ್ ಮೇಡ್ ಬಾರ್ದೆ ಸೂಪರ್ ಆತನು ಸೋಗಾತನು ಹ್ಯಾಪಿ ಬೀಸು ಸೋಬಕ್ಕ ಹಾ ರೀ ಬಿಜಾಪುರ ಯಾವ ಭಾಷೆ ರೀ ನಿಮ್ದು ಯಾಕ ನಮ್ಮದು ತುಳು ಕನ್ನಡ ಹಿಂದಿ ಇಂಗ್ಲಿಷ್ ಎಲ್ಲ ಮಿಸ್ರಿಪಾ ಕನ್ನಡ ಎಲ್ಲ ಮಿಸ್ರಿಪಾ ನಾನು ಎಲ್ಲ ಮಾತಾಡ್ತೀನ್ರಿಪ್ಪಾ ಹಾಯ್ ಮ್ಯಾಂಗ್ಳೂರ್ ಸೂಪರ್ ಹಾಯ್ ಮ್ಯಾಂಗಳೂರು ಸೂಪರ್ ಇಲ್ಲದ್ರೆ ಕೂಡ ಮ್ಯಾಂಗಳೂರು ಸೂಪರ್ ಆಯ್ತಾ ಈ ಟೈಮ್ಗೆ ಬೇಡ ಚಳಿಗಾಲ ಮತ್ತೆ ಮಳೆಗಾಲಕ್ಕೆ ತುಂಬಾ ಸೂಪರ್ ಈ ಟೈಮಿಗೆ ಬಂದ್ರೆ ನೀವು ಓಡ್ತೀರಿ ಬಟ್ಟೆ ಇಲ್ಲದೆ ಮಾತ್ರೆಗ್ಲ ಬಿಸಿ ಬರ್ಬದ ಸೊಲ್ಮೇಲು ಮಾತೆರೆಗ್ಲ ಎನ್ನಲೆಕ್ಕಡ್ಲ ಮಾತೆರೆಗ್ಲ ಬಿಸಿ ಬರ್ಬದ ಸೊಲ್ಮೇಲು ಈರೆ ಪನೋಡು ಸೂಪರ್ ಆತ ನಂದು ಅಂದು ಈ ಬೈದು ನಾನು ಕೊರ್ತು ಎತ್ತರತ ಪಾಯಸನೆ ಕಾಲಿಗೆ ಸೂಪರ್ ಆಯ್ತದ ಖಾಲಿ ಆಪುಂಡ ಎಗಲ ಪಾಯಸನೆ ಖಾಲಿ ಶೋಕಾತ ನೀರ್ ತಿಂತ ಜಾರತೆ ಕುಲ್ಲೇಟಿ ಏನ ಐಕಿ ಮೊಬೈಲ್ ಬಾಡುಜಿ ಚಿಪ್ಪುಚರಂದು ನಿಮ್ ಭಾಷೆ ಬೇರೆ ಐತ್ರಿ ಏನ್ ಮಾಡಿದ್ರಿ ನಾವು ಇದಕ್ಕೆ ಸೋಷಿಯಲ್ ಮೀಡಿಯಾಕ್ಕೆ ಬಂದ್ರೆ ಎಲ್ಲ ಭಾಷೆ ನಿಮ್ ಕಡೆ ಯಾವ ಭಾಷೆ ಉಂಟು ಅದೆಲ್ಲ ಮಾತಾಡ್ತೀನ್ರಿ ನಾವು ಬಿಜೆಪುರ್ ಭಾಷೆ ಅಲ್ರಿ ಅಕ್ಕ ಅಯ್ಯೋ ಯಾವದಾದ್ರೆ ಏನ್ರನ್ನ ಮಾತಾಡಿದು ಅರ್ಥ ಆಗ್ತದಲ್ರಿ ಅಂಜಲ ಪರಿಹಾರ ಇದು ಯಾವಲ್ ಬರ್ನ ಕೃಷ್ಣಪ್ಪಣ್ಣ ನಾಟಕಕ್ಕೆ ಸೇರ್ಬರ ಏರಿಯ ನಿನ್ನ ಅಜ್ಜಿರು ಹಾ ಊರಿಯರಿಗತೆ ಹಾ ಅಂದಿಗೆ ಕೃಷ್ಣಪ್ಪನ್ನೆ ನಾಟಕ ಸೇರ್ಪುಜೇರಿಗೆ ಯಾನ್ ವಿಲನ್ ಯಾನ್ ವಿಲನ್ ಯಾನ್ ಎಂಕೆರ್ರೆಂಡು ಎಂಗೆ ಕೆರ್ರೆಂಡು ಸುಜಿನ್ ಫಸ್ಟ್ ಗೆರ್ಪಿ ದಯ ಬಂಡ ನಾಟಕ ಬರಿಬಿ ನಾಯತ ಅಯ್ಯ ನನ್ನದು ಬೇಕು ನಾಟಕ ಬರೆಯದ ಬಲ್ಲಿ ಅವು ಹ್ಯಾಪಿ ಬಿಸು ಹ್ಯಾಪಿ ಬೀಸು ವಿಷು ಪರ್ಬದ ಎಡ್ಡೆಪ್ಪಲು ಮಾತ್ರೆಗಳ ಕರೆ ಹೇಳ್ರಿ ನಿಮ್ಮೂರ ಎಂತ ಕರೆ ಹೇಳುದು ಮಾರಾಯ ನಾವು ಇದೆ ಮಂಗಳೂರು ಮಾರಾಯ ನೀವೆಂತ ಹೆದರ್ಬೇಡಿ ಆಯ್ತಾ ನಾನ್ ಮಂಗಳೂರು ಮಂಗಳೂರು ಹತ್ರ ಮಾತಾಡೋದು ಬೇಡ ಸರಿ ಮಾತಾಡ ಆಯ್ತಾ ಅವರದು ಗುಲ್ಬರ್ಗ ಹೌದ್ರಿ ನಮ್ದು ಗುಲ್ಬರ್ಗ ನೀವ್ ಮಾತಾಡ್ತಿಲ್ರಿ ನೀವ್ ಮಾತಾಡ್ತಿಲ್ಲ ರೀ ಅದೇ ನಿಮ್ಮ ಮನೆ ಪಕ್ಕ ಏನ್ರಿ ನಾನು ನಿಮ್ ಮನೆ ಊರಿನ ಪಕ್ಕ ನಮ್ದ್ರಿ ಆಶೀಜಲ ಲೆಪ್ಪಡ ಅರ್ಸಿನ ಕೊಡದ ಪನೋಡ ಬಟ್ರೆ ಕೊಡದ ಪನೋಡ ಇರೇಗ ಬಂದ್ಬಂತದೆ ಅರ್ಸಿ ಬಲ ದಾದಾದ ಬಂಡೇರ್ ತೂಕಡಿದ ಬರ್ತೀರ ಎಂತವಾ ಲೈಕ್ ಇಲ್ಲ ಇಷ್ಟು ಜನ ಬಂದು ಕುತ್ಕೊಂಡಿದೀರಿ ಒಂದು ಲೈಕ್ ಕೊಟ್ಟಿಲ್ಲ ಶೋಭಾ ಲೈಕ್ ಕೊಟ್ಟಿಲ್ಲ ಕೃಷ್ಣಪ್ಪ ಲೈಕ್ ಕೊಟ್ಟಿಲ್ಲ ಅಶೋಕ
ಗುಲ್ಬರ್ಗ ರೀ. ಹೌದ್ರಿ, ನಮ್ದು ಗುಲ್ಬರ್ಗ. ನಿಮ್ಮದೆಲ್ಲಿ? ನಿಮ್ದಿಲ್ರಿ? ಗುಲ್ಬರ್ಗ ಭಾಷೆ ಬೇರೆ ರೀ. ಹೌದ ರೀ. ಎಂತ ಮಾಡುದ್ರಿ? ನಾನು ನಮ್ದು ಮಂಗಳೂರು ಗುಲ್ಬರ್ಗ. ನಮ್ಮದು ಮಂಗಳೂರು ಗುಲ್ಬರ್ಗ. ಅದು ಗುಳುಗುಳು ಗಲಬುಲು. ಗುಲ್ಬರ್ಗ ಗುಲ್ಬರ್ಗ ಅಂತ ಆಗ್ತದೆ ಅದು. ಹಾ, ಕರೇರಿ. ಹೌದ್ರಿ. ಯಾ ಯಾನ್ ನಾನ ಏಪಲ ಎಂಡ ಪಾತೆರಂದು ಮಾತ್ರ ಪಾತೆರುಂಡೆ ಚಿಕ್ಕೆವೇ. ಏರಿತ್ತೆ ನಿಂಡ ಪಾತೆರ್ದ ಚೇರು ಪಲ್ಲ. ಓ ಕೃಷ್ಣಪ್ಪನಾ? ದಾಯಿಗೆ ಪಾತೆರ್ಯ ಯನ್ ಕೊಡ್ತಲ್ಲ ಐಕ್. ಎಂಕ್ ಬೈಜಿ ಮ್ಯಾಂಗ್ಳೂರ್ ರೀ. ಹೌದ್ರಿ. ನಮ್ದು ಮ್ಯಾಂಗ್ಳೂರು. ಮತ್ತೆ ನಿಮ್ ಕಡೆ ಎಂತ ಇದುಂಟಾ ಎಂತ ಬಿಸಿ ಬರ್ಪ ಉಂಟಾ, ಯುಗಾದಿ ಉಂಟಾ ನಿಮಗೆ? ಹೌದ್ರಿ. ಎಂತ ಮಾಡುದು ಮಾರಾಯ, ನಂಗೆ ಸೆಕೆ ಆಗ್ತಾ ಉಂಟಲ್ಲ. ಆರ್ ಪಾಪ ಪಾತೆರ್ಬೇರ ಬೇಗ. ಪಾತೆರ್ಬಿ ಪಾಪಕ್ಕೆ ಏರ್ ನಿಂಡ ಪಾತೆರ್ದು ಜೇರು ಪನ್ ಶೋಭನಾ. ಸೊಲ್ಪ ಪಾತೆರ್ದು ಜನ ಆರಿ ಅಕ್ಕ. ಹೌದ್ರಿ ಅಪ್ಪಾ. ಎಂತ ಮಾಡಿದ್ರಿ ಮನೆಯಲ್ಲಿ? ಪಾಯಸ ಮಾಡಿದ್ರಾ? ನಾನು ಪಾಯಸ ಮಾತ್ರ ಮಾಡಿದೆ ಆಯ್ತಾ, ತರಕಾರಿ ಗಿರ್ಕಾರಿ ಏನಿಲ್ಲ. ಅನ್ನದಾದ ಅಮ್ಮ ಏನ ಗೊತ್ತು ಆ ಜನ ಹೋದ ಪಾತಿರದಂಡ ಪಾತಿರ್ನಜ್ಜಿ. ನಮ್ ಕಡೆ ಬಲ್ದು ನಿಮ್ ಕಡೆ ಬುಲ್ದಿಗಿರಿ ಹೆಂಗ ಉಂಟ್ರಿ ಯಾಕ? ಹೌದಾ ಬುಲ್ದಿಗೆರೆ ಹೆಂಗ? ನಮ್ ಕಡೆ ಬೊಲ್ದ ಕೆರೆಂಗ್ ಕೆಂಪು ಕೆರೆಂಗ್ ಅದೆಲ್ಲ ಉಂಟು. ಕೆರೆಂಗ್ ಉಂಟು. ಬೊಲ್ದಿಗೆರೆ ಹೌದ್ರಿ. ನಮ್ಗೆ ಶೋಭಾ ನಮ್ಮ ಮನೆಯಲ್ಲಿ ಕೆಂಪು ಗೆರೆಂಗ್, ಮಂಜಲ್ ಗೆರೆಂಗ್, ಬೊಲ್ದ ಗೆರೆಂಗ್, ನೀಲಿ ಗೆರೆಂಗ್ ಎಲ್ಲಾ ಉಂಟ್ರಿ. ನೀ ನೋಡಿಲ್ಲ? ಸಾಗು ಪಾಯಸನಾ ಹೆಂಗ ಬರ್ತೇವ್ ಹೆಂಗ ಸೇಮೆ. ನಿಮ್ ಕಡೆ ಗಿರಿಮಿತ್ ಇಲ್ವಾ? ಅಜ್ಜ ಬಂಡ ಗಿರ್ಮಿತ್ ಬಂಡ ಗಿರ್ಮಿತ ದಾದ ಶೋಭಾ ಹಿಂಗ ಅರ್ಥ ಆಯ್ಜಿ ಅಂಚ ಮಂಡ ದಾದ. ಎಂತದ್ರಿ ಗಿರ್ಮಿತ್ ಅಂದ್ರೆ ಯಾರಿಗ್ ಗೊತ್ತುಂಟು? ಐ ಡೋಂಟ್ ಲೈಕ್ ಸೇಮಿಗೆ ಪಾಯಸ. ಅಬಾ ಅವೆನ್ ಬರ್ಚಿ ಬಂಡಾವ. ಹಪ್ಪಳ ಮಾಡ್ರಿ. ಯಾವದ್ರಿ ಹಪ್ಪಳ ಮಾಡುದು? ನಮ್ಗೆ ಹಪ್ಪಳ ಮಾಡ್ಲಿಕ್ಕೆ ಬರಲ್ರಿ. ಚಲೋ ಆಗ್ತರಿ. ಹೌದ್ರಿ ಪಾ. ಜಗು ಮ್ಯಾಮ್ ನಮಸ್ಕಾರ. ನಮಸ್ಕಾರ ಜಗುದಾದ ಇಡೆಗೆ ಬಿಸು ಬರ್ಬದ ಶುಭಾಶಯವೇ. ಎಡ್ಡೆಪ್ಪುಲು ಫ್ಯಾಮಿಲಿ ನಿಕಲಿ ಇಂಚಿನ ಬರ ಎನ್ನಿನ ಪೂರ ಜಯ ಒಡವೆ ಹೊಸ ವರ್ಷದ ಹೊಸ ಪಾತೆರ ಅಂಚೆನೆ ಬಾಯಿಗೆ ಒಂಚ ಪಾಯಸ ಮೇಪ್ಲೆ. ಪಾಯಸ ತಿದ್ದುದು ಪಾತೆರ್ಲೆ ಚಿಪೆ ಚಿಪೆ ತಿನ್ಲೆ. ಅವಳು ಉಂಡತ್ತೆ ಕಾವ್ಯ ಬಟಡದ ಕಾರ್ಯ ನಮಸ್ಕಾರ. ಹ್ಮ್ ಓ ದೇವ ಅತ್ತಜ್ಜಿ ಸೆಕೆ ಮಾರ್ರೆ ಓ ದೇವ ಅಪ್ಪಜಿ ಹೊಸ ವರ್ಸಡ್ ದೇವೆರ್ ಎಡ್ಡೆ ಬುದ್ಧಿ ಕೊರಡು. ಒಂದ್ ಮಾತೆರೆಗ್ಲ ಎಡ್ಡೆ ಬುದ್ಧಿ ಕೊರಡು ಅವೇ. ಗಿರಿಂಗ್ ಫೈರ್ ಮಾಡ್ರಿ ಅಕ್ಕ. ಗಿರಿಂಗ್ ಫೈರ ಫೈರ್ ಜಗ್ಗು ದಾದ್ ಜಗ್ಗು ದಾದಗೆ ದಾದಗ್
ಜಗ್ಗುದಾದಾಗ ಹೊಸ ಯುಗಾದಿದ ನೆಟ್ಟು ಎಡ್ಡ ಬುದ್ಧಿ ಕೊರಡು ಪಂಡದು ನಮ್ಮ ನಟ್ಟುಗ. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಇಡಿಕ್ಲ ಇರ್ನ ಇಲ್ಲದ ಫ್ಯಾಮಿಲಿಗುಲ ಆ್ಯಂಡ್ ಇರಿನ ಮೂಕೆದ ಶೋಭಾ ಮ್ಯಾಮ್ಗುಲ ಶುಭಾಶಯಗಳು. ಗೆರೆಂಗು ಉಪ್ಪು ಕರಿ ಮಾಡು ಅಶೋಕ. ಹೌದಾ ಅಶೋಕ, ನೀನು ಕೆರೆಂಗನ್ನು ಉಪ್ಪು ಕರಿ ಮಾಡಿ ಬಟ್ಟಲೆಗೆ ಹಾಕಿ ತಿನ್ನಾಯ್ತಾ. ಇಲ್ಲಾದ್ರೆ ಕೆರೆಗಿದು ಪೋಡಿ ಮಾಡ ಅಶೋಕ. ಗಿರೆಂಗಿದು ಪೋಡಿ ಮಾಡು, ಒಳ್ಳೇದಾಗ್ತದೆ. ನಿಂಗೆ ಮರ ಕೆರೆಂಗ್ ಗೊತ್ತುಂಟಾ ಅಶೋಕ್ ಅವ್ರೆ? ನಿಮ್ಗೆ ಮರ ಕೆರೆಂಗ್ ಗೊತ್ತುಂಟಾ? ಯಾನ್ ಕೆರೆಂಗ್ ಉಪ್ಪು ಕರಿ ತಿಂಜ ಮರ ಕೆರೆಂಗ್ ಉಪ್ಪು ಕರಿ ತಿನ್ಪ ಸೂಪರ್ ಆಪು. ತರಕೆನ್ನ ಬಟ್ ಯಾ ಮೀನಿ ಮೀನು ಕೂಡ ತರಕೆನ್ನ ಬರ್ತದೆ ಹಿಂಗ ಮರ. ಉಪ್ಪು ಕರಿ ಮೀನ್ ಗಸಿ ಐಟತ್ತು ಹೇಳಿ. ಹಾ, ಉಪ್ಪು ಕರಿ ಅವು ಒಯ್ಕು ಗೊತ್ತುಂಟಾ ಮರ ಕೆರೆಂಗಿದು. ಅವೇನ್ ಬೇಯ್ಪದು ಬೂತಾಯಿದ ಪುಳಿ ಮುಂಚಿ ಪಾವಡು ಸೂಪರ್ ಆಪು. ಗಿರೆಂಗು ಉಪ್ಪು ಕರಿ ಹೆಂಗ್ ಮಾಡುದ್ರಿ? ನೀವು ಮನೇಲೆ ಮುಂದೆ ನಿಂತ್ಕೊಂಡು ಕೆರೆಂಗ್ ಉಪ್ಪು ಕರಿ ಅಂತ ಹೇಳಿದ್ರೆ ಸಾಕು, ಅದು ಬರ್ತದ್ರಿ. ಕೆರೆಂಗು ಬೇಯಿಸಿ ನೀರ್ ಹಾಕಿ ಒಗ್ಗರಣೆ ಹಾಕು. ಅಲ್ಲಿ ಇದ್ದೀರಾ ನೀವು? ಬನ್ನಲಿಡಿ ಅಂತೆ. ನಿಮಗೆ ಕುರೆಕೆರೆ ಹೆಂಗ್ ಗೊತ್ತುಂಟಾ? ಗೊತ್ತುಂಟು. ಯಾರಿಗೆಯ ಕುರೆಕೆರೆ ನನಗೆ ಗೊತ್ತಿಲ್ಲ. ಎಂತ ಹ? ಎಂತ ಸಾಲ ತಿಂತಾರೆ ಈ ಪಾಯಸ? ಏತು ಸಲಾನ ಯಾನವು ನಾ ರಡ್ಡು ಮೂಜಿ ಸರಿ ತಿಂದೆ. ಕುರೆಕೆರೆ ಹೆಂಗ್ ಗೊತ್ತುಂಟಾ? ಯಾರಿಗೆ ಗೊತ್ತಿಲ್ಲ? ನನಗೆ ಗೊತ್ತಿಲ್ಲ. ಬುಲ್ದಗೆರೆ ಹೆಂಗ್ ಪೋಡಿ ಅಂದ್ರಿ ಅಕ್ಕ? ಬುಲ್ದಕೆರೆಂಗಲ್ಲಿ ಪೋಡಿ ಆಗುದಿಲ್ಲ. ನೀನು ಬುಲ್ದಕೆರೆಂಗ ಸ್ವಲ್ಪ ಬೇಯಿಸಿ ಈಗ ಬನ್ನಿ ದಿಕ್ಕಿಲಿಗೆ ಬಂದಿಟ್ರಾ. ಗ್ಯಾಸ್ ಉಂಟಾ? ಗ್ಯಾಸ್ ಇಲ್ಲದ್ರೆ ಬೇಡ, ಕಷ್ಟ ಆಗ್ತದೆ. ದಿಕ್ಕಿಲ ಮೇಲೆ ಬನಲಿಡಿ. ಬನಲಿಟ್ಟು ಅದಕ್ಕೆ ಸ್ವಲ್ಪ ಎಣ್ಣೆ, ಸ್ವಲ್ಪ ದಾಸೆಮಿ, ಸ್ವಲ್ಪ ಕಾಯಿ ಮುಂಚಿ, ಆ ನಂತರ ನೀರುಳ್ಳಿ ಬೇಡ, ಇದನ್ನೆಲ್ಲ ಹಾಕಿ ಚಂದ ಮಾಡಿ ಒಗ್ಗರಣೆ ಮಾಡಿ ಈ ಕೆರೆಂಗನ್ನು ಬೇಯಿಸಿದ್ರಲ್ವ ಅದರ ನೀರೆಲ್ಲ ಕಬಿಡಿ ಅದನ್ನೆಲ್ಲ ಬನ್ನಲೆಗೆ ಹಾಕಿ. ಅದ ನಂತರ ಮಂಜಳದ ಪುಡಿ, ತಾರೈ ಅದೆಲ್ಲ ಹಾಕಿ ಒಂದು ಪ್ಲೇಟ್ ತಕೊಂಡ್ ಬಂದು ತಿನ್ನಿ. ಇಲ್ಲಿ ಸುಜಿಗೆ ಕೊಡಿ. ಅಶೋಕ ನೀ ಗಟ್ಟ ಅಲ್ಲ, ನೀ ಗುಡ್ಲ. ಬನ್ನಲೆ ಎತ್ತೀರಿ ಎಂತದ? ಮ್ಯಾಮ್ಗೆ ಜಯವಾಗಲಿ. ಜೈ. ಯಾನ್ ಪಾಪ ಚಿಕ್ಕಿ ಉಂಟು ಮಾರಯ್ಯ ಒಡ್ಡೆ ಬಲ್ಪುನು. ಬನ್ನಲೆಗೆ ಮೀನ್ ಫ್ರೈ ಮಾಡಿ ಉಳಿದ ಎಣ್ಣೆ ಹಾಕಿ. ಹೌದು, ಎಷ್ಟು ಚಂದ ಆಗ್ತದೆ ಗೊತ್ತುಂಟಾ? ಇರು ಒಂಜಿ ಚೀಪ ಓಡಿಯೆ ಮ್ಯಾಮ್. ಯಾನ್ ಚೀಪ ಅಂಡ ಏನನ್ ತಾಕದ ಕೆರ್ವೇರಿ ದೀವಯರೇ ನಾನು ಉದಯ್ ಬೈಪಾಡಿ ಬೈಕಂಪಾಡಿ ಬಾನಂದಿದ್ದೆ ಬೈಪ. ನಮಸ್ತೆ ಸೊಬಕ. ಆಯ್ ಎಂತ ಗಿರೆಂಗ್ ಬಾಜಿಯಾ? ಹಾ, ಅದೇ ಅದೇ ಗಿರೆಂಗ್ ಬಾಜಿ. ನೀವು ತಿನ್ನೋದಿರಲ್ಲ. ಎಷ್ಟು ಚಂದ ಆಗ್ತದೆ ಗೊತ್ತುಂಟಾ? ಚಂದ ತಿನ್ನಿ ಆಯ್ತಾ. ಗಿರೆಂಗ್ ಅದು ಕೂಡ ಕೆಂಪು ಮಂಜಲ್ ಗಿರೆಂಗ್ ಉಂಟು, ಚಂದ ಆಗ್ತದೆ. ಮತ್ತೆ ಮರ ಕೆರೆಂಗ್ ಉಂಟಲ್ಲ ಅದು ಕೂಡ ಒಳ್ಳೇದಾಗ್ತದೆ. ಗುಡ್ ನೈಟ್ಗೆ. ಉದಯ್ ಬೈಪಾಡಿ ಗುಡ್ ನೈಟ್ ಬಂಡದ ಲೈವ್ ಉಡ್ ಬತ್ತಿನ. ಓ ಬೈಪಾಡಿದಾರು ಅವ ಅವತ್ಯ ದಯಾನಂದ್ ಬಂಗೆ ಅವತ್ತು. ಓ ಕೃಷ್ಣಪ್ಪ ಇರೆ ನೆಂಚಿನ ಪುದರ್ ಮಾರ ಇರೆಗ್ ಸತ್ಯ ಹೆಂಗ್ ಮಂಡೆಗೆ ಬೈಜಿರಿ ಕೃಷ್ಣಪ್ಪ ಲೇಪೊಡು ಬಂಡದು ನಮ್ಮ ಕುಳ್ಳೆತ್ತೀರಿ ಕೃಷ್ಣಪ್ಪ ಬತ್ತೇರು ದಾನೆ ಕೃಷ್ಣಪ್ಪನ ಪೀರಿಯಡ್ ನಮ್ಮ ಹರ್ಷಿತಾ ದೇವಾಡಿಗೇರ್ ಬತ್ತೇರು ದಾದೆ ಕೃಷ್ಣಪ್ಪ ಪೋದ ಹರ್ಷಿಲ್ಲ ತಾತಿನ ತೂಲೆ ಹರ್ಷಿತ್ ಬರಂದಿತ್ತಿಜೇರಿಯಾ ಅಂಜನ ಬತ್ತು ಪೋಯಿನಿ ಹರ್ಷಿ ಬೈಜರ್ ಅಂತ ಕೇಂಡೀರು ಯಾಮಂಡ ದಾನೆ ಹರ್ಷಿ ಬೈಜಲ ತೋರ್ಪರ ಆಜ ಬತ್ತಿಲ್ಲ ತೋ ಬತ್ತಿಲ್ಲತಾ ಗಾಡಿಡ್ಲ ತಾತಾರ ಹರ್ಷಿರು ಕೃಷ್ಣಪ್ಪರೇ ಇರು ಗಾಡಿಡ್ಲ ತಾತಾರ ಹರ್ಷಿನು ದಾಯೆ ಅಕ್ಕನಗ್ಲಿ ಇಜ್ಜೆದು ಪೋಪೆ ಎನ್ನು ಪೊಸ ಚೆನ್ನಾತಿ ಉಂತು ಮಾರೇ ಮೂಗು ಸುಂದರ ಪೆರಂಡು ಆ ಸೋಬಕ್ಕ ಯಾನ್ ಬೈಪಾಡಿದಾಯೆ ಕೊದ್ದೆಲು ಎಂತರಿ ಕೊದ್ದೆಲಂದ್ರೆ ತೌತೆದು ಕೊದ್ದೆಲು ಆಯ್ತಾ ದೇವಸ್ಥಾನದಲ್ಲಿ ದೊಡ್ಡ ದೊಡ್ಡ ತುಂಡು ಸಿಗ್ತದೆ ತೌತೆ ಮತ್ತೆ ಕೆಂಬುಡಿ ಎಲ್ಲ ಹಾಕಿ ಕೊಡ್ತಾರಲ್ಲ ನೀವು ಇಲ್ಲಿ ಕಟೀಲಿಗೆ ಒಮ್ಮೆ ಹೋಗ್ಬೇಕು
ಅಲ್ಲಿ ಗೊತ್ತಾಗ್ತದೆ ಎಂತ ಕೊದ್ದೆಲ್ಲ ಅಂತ ಗೊತ್ತಾಂಡು ಆಯ್ ಅರ್ಷಿ ಅರದಲ್ಲ ಅರ್ಸಿ ಮೇಡಮ್ಗೆ ಜೈ ಜೈ ಏರ್ಲ ಬಂಡಿ ಜೈ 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 ಬಂಡಿ ಧೀರೆ ಬನ್ನೋಡು ತುಕ ಮಾತೆರ್ಲ ವರ ಜೈ ಬನ್ನೆ ಒಟ್ಟಿಗೆ ಎಲ್ಲರೊಂದು ಜೈ ಮಾಡಿ ಜೈ ಜಯವಾಗಲಿ ಜಯವಾಗಲಿ ನಂಗೆ ಬಡವಾಗಲಿ ಪಾಯಸದ ಬಡ ಬಜೆಟ್ ಎದಕ್ಕಿದ ಪೂರ ಮೂಲೆ ಉಂಟು ಮಾರೆ ಜೈ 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 ಕೈ ಕೈ ಸೋಬಕ ಉಜಿರೆ ಬ್ರಹ್ಮಕಲಸ ಬೈಜರ ಆಲ ಅವಲ ಎತ್ತಲ್ಲ ಇದ್ನೇಟ ಇತ್ತಲ ಉಳ್ಳಲ್ಲ ನಿಂಗೆ ಊಟ ಇಂಕ ಆಲ ಉள்ள ಇಲ್ಲ ಉಜಿರೆಡಿ ಮೇಡಮ್ಗೆ ಜೈ ಜೈ ಅವಳಂಚು ಕೈ ಕೈ ಬರೋದುಂಡು ತೌತೆಗೆ ಅವಡೆ ಹಾಕಿ ಕೊದ್ದಿಲ್ ಮಾಡ್ಬೇಕಲ್ಲರಿ ಕೊದ್ದಿಲ್ ಮಾಡ್ಬೇಕಲ್ರಿ ಅದೇ ಅವಡೆಕಾಯಿ ಅಂದ್ರೆ ಎಂತ ಇಜ್ಜಿ ಬೇಜ್ಜಿ ಅವಡೆಕಾಯಿ ಅಂದ್ರೆ ಎಂತ ಅದು ಎಲ್ಲಿ ಸಿಗ್ತದೆ ನಮಗೆ ನೀವೇ ತಂದು ಕೊಡ್ಬೇಕು ಅದರ ಅರ್ಥ ಎಂತ ಗೊತ್ತಿಲ್ಲ ಮಾತ್ರ ಅವಡೆಕಾಯಿ ಎಂತ ಅವಡೆಕಾಯಿ ಎಂತ ಅರ್ಷಿತಕ್ಕ ಹಾಯ್ ಅಬ್ಬಬ್ಬ ಒಂತಿಲೆ ಓ ಕೃಷ್ಣಪ್ಪರ ಒಂತಿಲೆ ನಮಸ್ಕಾರ ರೀ ಮೂರ್ತಿ ಮೂತ್ರಿ ನಮಸ್ಕಾರ ರೀ ಮೂರ್ತಿ ಅಮ್ಮಡೆ ಅಮ್ಮಡೆ ಸುಜಿತಾಯ್ ಅವದೇಕಾಯಿ ಪಂಡ ಬಟರ್ ಫ್ರೂಟಿ ಅತ್ತತ್ತು ಬಟರ್ ಫ್ರೂಟ್ ಅತ್ತು ಅವಡೆಕಾಯಿ ಬಣ್ಣ ಒಂಜ ಕಜಿಪುದು ಬಿತ್ತಿಯೇ ಅವು ಕಜಿಪುದ ಒಂಜಿ ಬಿತ್ತು ಬರ್ಪುಂಡತೆ ಎಲ್ಲಿ ಎಲ್ಲಿ ಅವು ಬಿತ್ತು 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 ಎಂತ ಮಾರ್ಯಾರ ನನ್ನ ಮೊಬೈಲ್ಗೆ ಸರಿ ಇಲ್ಲ ಆಯ್ತಾ ನಾನು ಇದಕ್ಕೆ ಇಲ್ಲಿ ಇಟ್ಟೇನೆ ನಂಗೆ ಆಗುದು ಹಾಗೆ ಕೈ ಹಿಡ್ಕೊಂಡು ಮಾಡ್ಲಿಕ್ಕೆ ಹೀಗೆ ಚಂದ ಆಯ್ತಲ್ಲ ಒಬ್ಬ ದೇವರೇ ಕಾಪುಜಿ ಸೆಕಿಟು ಕಡೆಯೋಜಿ ಆಮೇಲೆ ಏನ್ರಿ ಮೇಡಮ್ ಏನು ಬೇಜಾರು ಮಾಡಿದ್ದಾರೆ ಹೇಳಿ ಹಾ ಮೇಡಮ್ ಏನು ಬೇಜಾರು ಮಾಡಿದ್ದಾರೆ ಹೇಳಿ ಅಯ್ಯೋ ದೇವರೇ ನನಗೆ ಎಂತ ಬೇಜಾರಾಗ್ಲಿಲ್ಲಪ್ಪ ನನಗೆ ಖುಷಿಯೇ ಆಗಿದೆ ಎಲ್ಲರ ಹತ್ರ ಸಹ ನನ್ನ ಲೈವ್ಗೆ ಬರುವ ಜನರ ಹತ್ರ ನನಗೆ ತುಂಬಾ ಖುಷಿಯಾಗಿತ್ತು ಇಷ್ಟು ಕ್ಲೋಸ್ ಆಗಿ ಮಾತಾಡ್ತಾರಲ್ಲ ಇದಕ್ಕಿಂತ ಮತ್ತೆ ಇನ್ನೇನು ಬೇಕು ನಂಗೆ ನಂಗೆ ಎಂತ ಬೇಡ ನಂಗೆ ಆಸ್ತಿ ಅಂತಸ್ತು ಎಲ್ಲ ಬೇಡ ಎಲ್ಲ ನೀವೇ ಆಯ್ತಾ ನಂಗೆ ಎಲ್ಲ ನೀವೇ ಅಕ್ಕ ಉಂಡಾರಾ ಯಾವ ಪೂಜೆಯಾ ಈಗ ಬರ್ಚಿ ಈರ್ ಮಲ್ಲ ಜನನ ಮೂರ್ತಿ ಕೋಪಾಡ ಪೋಲೆ అందుకే ನೈಸ್ ಆಂಟಿ ವಾಟ್ ಆಂಟಿ ಏನ್ ಆಂಟಿ ಅವು ಶೋಭಾ ಆಂಟಿಯಾ ಹರ್ಷಿತಾ ಆಂಟಿಯಾ ಯಾರ ಆಂಟಿ ನಿಮಗೆ ಬೇಕು ಮೇ ಪತ್ತೇಕ್ ಸ್ವಿಟ್ಜರ್ಲ್ಯಾಂಡ್ ಪೋವರೆಂಡು ಓ ಶೋಭಾ ಬನ್ನಗ ಬ್ಯಾಕನ ಇರೇಗ್ ಒದ ಒದ ಓದರೆಗ್ಲ ಬರ್ಪುಜಿ ಬಂಡದಾ ಎಂಕ್ ಬರ್ಪುಂಡು ಮರ ಇಜ್ಜಿ ಶಾಲೆ ಬೋರ್ಡ್ ನನ್ನ ಕೃಷ್ಣಪ್ಪ ಮಾಮ ಪೋಯರಾ ಕೃಷ್ಣಪ್ಪ ಮಾಮ ಪೋಯರೆಗೆ ಏರ್ಲ ನಾನ ಆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ಲಿಲ್ಲ ಎಲ್ಲರೂ ಸಬ್ಬಾಗಿ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ ಎಂತ ಮಾಡ್ಬೇಕು ಹರ್ಷಿತಾ ಕಮೆಂಟ್ ನೈಸ್ ಆಂಟಿ ಯಾವ ಏರಿಯಾ ಕಾರ್ತಿಕಿರಣ ಆಂಟಿ ಎಂತವಾ ಇದು ಆಂಟಿಯ ನಾನ್ ಸಂತೂರೆಲ್ಲ ಹಾಕಿ ಸ್ನಾನ ಮಾಡುದು ಆದ್ರೂ ಕೂಡ ನೀವು ಆಂಟಿ ಹೇಳುದ ನನ್ನನ್ನು ಹೆಂಗ ಆಂಟಿ ಅಲ್ಲ ಏನು ಸ್ಪೆಷಲ್ ಮಾಡಿದ್ದಾರೆ ಮೇಡಮ್ ಹೇಳಿದ್ದು ನೀವು ಬೇಜಾರು ಅಂತ ಕೇಳಿದ್ರಾ ಹೌದಾ ನಂಗೆ ಹಾಗೆ ಹೇಳಿದ ನೀವು ಎಂತದ ನಾನ್ ಬೇಗ ಬೇಗ ಓದಿದ ಸ್ವಲ್ಪ ಇರಿ ನೋಡ್ತೇನೆ ಅಲ್ಲಿ ನೋಡಿ ಮೇಡಮ್ ಏನ್ ಬೇಜಾರು ಮಾಡಿದರು ಹೇಳಿ ಅಷ್ಟೇ ಹೇಳಿದ್ದು ಮತ್ತೆಂತ ಹೇಳಿದ್ದು ನೈಸ್ಗೆ ಮೇಡಮ್ಗೆ ಜೈ ಗಟ್ಟಿಡು ತಿನ್ನೋಡಿ ಪಾಯಸ ಯಾನ್ ತಿನ್ಪೆ ಎಂಕ್ നല്ല ಬೇಜಾರಿಜ್ಜಿ ಅದು ತಿನ್ಪೆ ಬೆಳಿಗ್ಗೆ ಮಾಡೋಕ್ಕಾಗೋದಿಲ್ಲ ಮೇಡಮ್ ಮೆಸೇಜ್ ಯಾಕೆಂದ್ರೆ ಕೆಲಸಕ್ಕೆ ಹೋಗ್ತೀಯಲ್ಲ 8 ಗಂಟೆಗೆ ನಾನು ಅಲ್ಲಿ ಇರಬೇಕು ಗಾಡಿ ಕೆಲಸಕ್ಕೆ ಹೌದಾ ಒಳ್ಳೇದಾಯ್ತು ಕೆಲಸ ಮುಖ್ಯ ಆಯ್ತಾ ನಿಮಗೆ
ಕೆಲಸ ಮುಖ್ಯ ನಮ್ಗೆ. ನಾವು ಮತ್ತೆ ಮೊದಲು ಕೆಲಸ. ಯೂಟ್ಯೂಬ್ ಅಲ್ಲಿ ನಾನು ಯಾವಾಗ ಸಲ ಬರ್ತೇನೆ ಆಯ್ತಾ. ನನ್ನ ಆಂಟಿ ಪಂಡ ದೀಪ ಅಲ್ಲ ಕೂಡಂಜಿ ಬರ್ತೀನಿ. ಓ ಬಾಲಕೃಷ್ಣ, ಎಂತ ಬೀಲ ಕಟ್ ಮಾಡ್ಬೇಕಾ ಬಾಲಕೃಷ್ಣ ಅಂತ ಬಾಲ ಉಂಟಾ. ಆ ಮಾತು ಕೇಳಿ ನಗು ಕೇಳಿ ನನಗೆ ತುಂಬಾ ಖುಷಿ ಆಗುತ್ತದೆ ಮೇಡಮ್. ಹೌದಾ, ಥ್ಯಾಂಕ್ ಯು. ಅವ ಅರ್ಷಿ ಯಾ ಪೋಪೆ ಆ ಪೋಪ ಒಲೆ ಪೊಲೆ ಶೇಖರ್ ವಿಕೆ ವಾಟೇಕೆ ಕಿರಣ್. ಹ, ನಿನ್ನ ಅಮ್ಮ ಹೋಟೆಲ್ವಾ? ಅವರು ಹಾಟ್ ಆಗಿ ನಾಟಿ ನಾಟಿ ಆಗಿದ್ದಾರೆ ಕಿರಣ್ ಅಮ್ಮ ಅಲ್ಲವಾ. ಸುದೀಪ್ ಹಾಯ್ ಹಾಯ್. ಸುದೀಪ್ ಸುದೀಪ್ ಅಮ್ಮ ಹೂ ಕೇಂಡ ಕೋಗಿಲೆ ಬುಲ್ತನತ ಏರವು ಆಂಟಿ ನಮ್ಮೆ ಏನಿಗೂ ಸಾವು ಆಂಟಿಗೆ ಸಂತೆಲು ಬಾರಿ ಅಲ್ಲ ಆಂಟಿ ಪನೋಡ್ಚೆ ಬನ್ನಿ ಇಂಡೈರೆಕ್ಟ್ ಅದು ಬನ್ನಿ. ಹಾಯ್ ಹರ್ಷಿ ಮೇಡಮ್, ಏನಾಯ್ತು ಏನು ಶಿಷ್ಯ ಹೇಳಿ. ಎಂತ ಶಿಷ್ಯ? ಯಾರು ಶಿಷ್ಯ ಯಾರೀಗ? ಹರ್ಷಿತಾ ಸಿಸ್ ಹಾಯ್. ಆಂಟಿ ಪಲ್ಲೆ ಮಾರೆ ಅಲ್ಲಿ ಮದಿ ಮೇಲೆ 2 ಜೋಕುಲು ಉಂಡು ಹರ್ಷಿಗ್. మ్యామ్ ఏం చెప్పు నీ ఏనన్నా దాన్నే చెప్పు నీది బేగ అంటే తాను ఒరమరాయని చెప్పులే మార్రా దాదా ಬ್ಯಾನರ್ ಪಂಡ್ರಂಡ ಯಾಸಪಡ್ ಮನ್ಪುಜಿ ಕೃಷ್ಣಪ್ಪ ಮಾಮಗ ಮಾತ್ರ ಆ ಏತು ಜನ ಒಂಜೇ ಪುದ್ದರಡು ಅಪ್ಪ ಮಾಮ ಪೂರ ಕಂಪ್ಲೀಟ್ ಮಂತ್ ಬುಡಿಯೇ ಆಯ್ ಅಷ್ಟೇ ಸುಜಿತ್ ಕೃಷ್ಣಪ್ಪೆ ಮಾಮು ಸುದೀಪ್ ಬಾ ಹಾಯ್. ಹೂ ಕೋಗಿಲೆ ಬರ್ತೇನೆ ಮತ್ತೆ. ಮೇಡಮ್ ಏನ್ ಸ್ಪೆಷಲ್ ಮಾಡಿದ್ರು ಮೇಡಮ್? ಏನ್ ಸಾರ್ ನಮಗೆ ಇವತ್ತು ಪೀರೆ ಉಪ್ಪು ಕರಿ ಮಾಡಿದ್ದು, ಮತ್ತೆ ಸ್ಯಾವಿಗೆ ಪಾಯಸ ಉಂಟಲ್ಲ ಅದು ಮಾಡಿದ್ದು. ಕೃಷ್ಣಪ್ಪ ಏರು ಮೂರ್ತಿಗೆ ಬನ್ಪುನಿಯಾ ಬೊಕಪಲ್ನೆ ಹರ್ಷಿತಾ ಸಿಸ್. ಮೇಡಮ್ ಲೈಕ್ ಮಾಡಿ ಹೋಗ್ತೀನಿ. ಒಳ್ಳೇದಾಗ್ಲಿ, ದೇವರು ಒಳ್ಳೇದು ಮಾಡಲಿ. ಖಂಡಿತವಾಗ್ಲಿ ಆಯ್ತಾ, ನಿಮ್ಮದೆಲ್ಲ ಆಶೀರ್ವಾದ ನನಗೆ ಬೇಕು. ಪನೋಡ ಸುದೀಪ್ ಬ್ರೋ ನಿಕ್ಲಿಕ್ಕೆ ಮರ್ಲು ಬನ್ಪ ಯಾನ್ ಜೆಪ್ಪೆ ನಿಕ್ ಈತ್ ಬೇಗ ನಿದ್ರೆ ಬರ್ಪಿನ ಶೋಭಾಗ್ ನೀರು ಫ್ರೀ ಇತ್ತಿಂದ ಪಾಡಿಲ್ಲ ಮ್ಯಾಮ್ ಬ್ಯಾನರ್ ಪಾಡುವಲ್ ಅಂತಲೇ. ಮೇಡಮ್ ಹೋಗ್ತೇನೆ, ಒಂದು ಮಾತು ಹೇಳಿ ಹೋಗ್ತೀನಿ. ಯಾಕೆ ತುಂಬಾ ತಲೆ ಕೆಡಿಸಿದ್ದೀರಾ ಮೇಡಮ್? ನೀವು ತುಂಬಾ ಕೆರಿತೀರಂತನಾ? ಎಂತ ಇಲ್ಲವಾ, ಎಂತ ಗೊತ್ತುಂಟ, ಹೀಗೆ ಮಾಡಿದ್ರೆ ಬೆವರು ಬರ್ತದೆ ಚಂಡಿ ತಲೆ ಇಡೆಯಿಂದ ಬೆವರು ಜಾಸ್ತಿ ಹಾಗೆ. ಏರಿಯೇ ಜೋಕುಲಿ ಪೊಂಚು ಅಲಕ್ ದೆಪ್ಪುಡು ಅವರ ಸಾಂಡೆ ಅರ್ಚೀರೆನಾ. ಹಾಯ್ ಅಕ್ಕ ಎಂಚೊಲ್ಲರು ಯಾರು ಮಸ್ತ್ ಹುಷಾರುಳ್ಳೆ. ತುಳು ಸಂಸ್ಕೃತಿ 39 ಸಂಸ್ಕೃತಿ ನಂಬರ್ 9 ಸುಜಿತ್ ಎನ್ನ ಚಾನಲ್ಗೆ ಸಬ್ ಆತರ ಈ ಜಡೇರ್ಲ ಪಾತೇಜರಿಗೆ ಕೋಪಗೆ ಐ ಸಪೋರ್ಟ್ ಮನ್ಪುಂಡು ಕೃಷ್ಣಪ್ಪ ಮಾಮುಗೆ. ಸುದೀಪ್ ಮಾಮು ಹಾಯ್. ಹಾಗೆ ಪಲಮಾವಿ ಬರ್ಪುನ್ಯಾ ಕುಡ್ಲ ಬಿರ್ವೇಶ ಮನಸ್ಸು ಮಾಡ್ತಾರ ಆಂಡೆ ಮನಸ್ಸು. ಸುಜಿತ್ ಬ್ರೋ ನಮಸ್ತೆ ಹಾಯ್. ತುಳು ಸಂಸ್ಕೃತಿ ಸುಜಿತ್ ಬ್ರೋ ಮಾಮು ಕೂಲರ್ ಬ್ರಿಡ್ಜ್ ದಲ್ಪ ಪಾಡರ ಪಲ್ಲೆ ನಾನು ಶೋಭ ಮ್ಯಾಮ್ಡ ಕೂಲೂರು ಬ್ರಿಡ್ಜ್ ದಲ್ಪ ಪಾಡ ಆಪೆ ಬೇಸಪ್ಪು ಅಪ್ಪೆ ಇನ್ನ ಮೊಬೈಲ್ ವರ ನೀರಿಡು ಮುಕ್ಕದು ಪೆಪ್ಪುಲಿ ದಾದೆಯ ತಿರ್ಗೊಂದುಂಡುಗೆ. ಸುಜಿತ್ ಬ್ರೋ ಕುಯ್ ಕುಯ್ ಕುಯ್ಗೆ ರಾದವ್ ಬಗಾಪೂರ್ಪ ಲೈಕ್ ಕೊರಿಯ ಅಂದೆ ಎಡ್ಡ ಈರೆ ಪನೋಡು ಮಾಮ ಎಂಚಿನ ಮಾರ ಎನ್ನ ಈಚೆ ಉಂಡತ ಅವು ದಾದನ ನೆಟ್ವರ್ಕ್ ದಾದನ ಒಂಚೂರು ಪ್ರಾಬ್ಲಮ್ ಉಂಡ ಆತೆ ಏರ್ಲ ಪೋಡ್ಚಿ ಒನಸಾದ ಪೋಲಿ ಪಾಯಸ ಕೊರಪೆ ಏರ್ಲ ಪೋಡ್ಚಿ ಪಾಯಸ ಉಂಡು ಲಾಸ್ಟ್ಗೆ ಪಾಯಸ ಕೊರ್ರಂಡು ಐಕಿತ್ತೆ ಸೂಜಿ ಬಲ್ಲ ಸೋಡಾವ ಸುಜಿ ಬಲಸ ನಾನ ಪಕ್ಕಡ ಪೋಪನತ್ ಬಲಸರ ತೊಡಿ ಬಲ್ಲಸರ ಮಾತ್ರ ಕೊರ್ಪುನು ಪೋಯಿನಕ್ಕೆ ಪಾಯಸ ಕೊರ್ಪುಜಿ ರಿಟರ್ನ್ ಬರ್ರೆ ಬುಕ್ ಆತನ ಪಾಯಸ ಸ್ಯಾಮಂತ ಪಾಯಸ ಮಂತಿಜಿ ನನ್ನ ಮಂತಿ ಖಾಲಿ ಪಾಯಸನೇ ಗುಲುಗುಲುಗು
ಗುಲುಗುಲಿ ಆಪುಜಿ ಯಾ ಬರ್ದಾನ ಗುಲುಗುಲಿ ಪಾಯರೆ ಅವು ಎನ್ನ ಇಷ್ಟದ ಕೂಡ ಏರ್ ಕಂದು ಪಾಡಲ್ಲ ಆಪುಜಿ ಅವೆ ಇದು ಫಸ್ಟ್ ಪಾಯಸನು ಲೈವ್ಡು ತಜಪ್ಪಲೆ ಮ್ಯಾಮ್ ಯಾರು ವಿಡಿಯೋ ಬಂದೆ ವಿಡಿಯೋ ತೂಲೆ ಮಂದೆ ಆಸೆ ಪಾಡ್ರೆಜ್ಜಿ ಯಾ ಬಲಸು ಈ ಬಲಸು ಈ ಬಲಸು ಉಪ್ಪಡೇರು ಪಾಡ್ನು ಸೇಮಿಗೆ ಪಾಯಸನೇ ಬಾ ಅಂದು ಮಾರ್ರೆ ಪರೋಡಿಸಿ ಎನ್ನ ಫೇವ್ರೇಟ್ ಅವು ಏತಿದ್ರ ತಿನ್ಪೆ ಮಲ್ಲ ಬೇನಾರ್ ಮಲ್ಲ ಪಾಡು ಉದ್ದದ ಪಾಡು ಅರ್ನೊಂಜಿ ಫೋಟೋ ಪಾಡು ಇನ್ನೊಂಜಿ ಫೋಟೋ ಕೊರ್ಲೇವೆ ಅದು చెప్పేರಿಗೆ ರಾತ್ರಿ ಡೈಲಿ ಮಾಡುದು ಅಂದ ಮಾಮು ಏರಿಯ ನಿನ್ನ ಮಾಮು ಆಯ್ಕೆ ಮಾಮಿ ಒಂಜಿ ಅಪ್ಪ ಮಾಮು ಆ ಅಂದಿ ಸೊ ಸೂಪರ್ ಪಾಯಸಂ ಸೇಮಿಗೆ ಯಾನ ಸಕ್ಕರೆ ಪಾಡುಜಿ ಯಾ ಮಿಲ್ಕ್ ಮೇಡ್ ಪಾಡು ಲೈಕ್ ಅಪ್ ಮುಲ್ಪ ಮಾತಾ ಸುಜಿತ್ನ ಮಾಮನ ಪ್ಲೇ ಉಳ್ಳೇರ ಅಂದ ಅಂದ ಪೂರ ಸಂಬಂಧ ಪ್ಲೇ ಬೈದಿ ಎಂಕಿಷ್ಟ ಇಜ್ಜಿ ಸೇಮೆ ಪಾಯಸ ಅವು ಗಟ್ಟಿ ಅಪ್ಪ ಇಜ್ಜಿ ತೆಲುಪುಂಡು ಯಾನು ಒಂತೆ ಸೇಮಿಗೆ ಪಾಡ್ದು ಸಾಗು ಪಾಡ್ದ ಬಕ್ಕ ಅಂದು ಪಾಡ್ದ ಎಂಚಿನ ದಪ್ಪ ಆಪುಜಿ ನಮ್ಮ ಜಾಸ್ತಿ ಬೇರೆ ಕುಂಟೋಡು ಸುಜಿಬ್ರೋ ಮಾಮು ಅತ್ತಿ ಅವು ಏದು ದೀಪಿ ಓಡಿಪಿಯಾ ಶೋಭಾ ಅವು ನಾಯ್ದ ಡಿಪಿ ನಾಯ್ದ ಡಿಪಿ ಅವು ಅಂದು ದಾದಿಯೇ ತರೇಟು ರೆಂಡ್ರೆ ಪುಂಡ ಇಂಚಲ ಕಿನ್ಬೋರು ಇಜ್ಜಿ ಮೊಲೆ ಇಂಚ ಮನ್ಪುರು ಇಂಚ ಮನ್ಪೇತ ಅಂದ ಚಂಡಿ ಅವು ಫಿಗರುಂಡಿಯ ಎಣ್ಣೆ ಬಾಡ್ದೆ ಮೀದು ಎಣ್ಣೆ ಬಾಡಿ ಮರ್ಲ ತೆಂಗು ಅವ ಸುದೀಪ್ ರೋನಾ ರೋ ರೋನಿ ಅതെಯಾ ಅವು ಸುದೀಪ್ ರೋನಾ ಓ ನಾಯ್ದ ಪುದ ರೋನಿಯಾ ಬಿರುವ ಸೇರೆ ಇನಿ ಗಮ್ಮತೆ ಇಗದಿ ದಾಲ ಗಮ್ಮತ್ ಮಂದಿಜಿ ಒಂಜಿ ಪಾಯಸ ಒಂಜಿ ಮಂತ್ ದಾತಿ ಬೇರೆ ದಾಲ ಮಂದಿಜಿ ಪಕ್ಕ ಬರ್ಚಿ ಅಕ್ಕನಗಳು ಇತ್ತೆ ಇಜ್ಜೆರತೆ ಅಕ್ಕನಗಳು ಇಜ್ಜೆರಡ ಪಕವೇರು ಮಾತೊಪ್ಪುನು ಎನ್ನ ಮೋಕೆದ ನಾಯಿ ರೋನಿ ಅಂದ ಸೋಕುಂಡು ನಾಯಿ ಚುಚ್ಚುನಾ ಅರ್ಸಿ ಇದು ಒಂಜಿ ಈ ನಮೂನೆ ಮರಳು ಅತ್ತಿ ಅವು ನಾಯಿ ಚುಚ್ಚುನಾ ಚುಚ್ಚುನ ನಾಯಿ ಮೂಸುದು ಪೋಪುಂಡ ಕಾಲಿ ಕಾರು ಅರ್ಸಿ ಪೊಕದಾನೆ ಲೈ ಮಲ್ದ ಜರು ಅಲೆಗಿನಿ ಯುಗಾದಿ ಅಲೆ ಮುರನಿ ಬಾಯ್ಕಾಯಿನಿ ಅಂಚ ಡಾಕ್ಟರ್ ಬಂತೆರಿಗೆ ಜಾಸ್ತಿ ಬೆರ್ಚಿ ಕಟ್ಟೊಚ್ಚಿ ಆ ಬತ್ತರ ಕಟ್ಟೊಚ್ಚಿ ಬಂತೆರಿಗೆ ಅಂಚ ಇದ್ದದ ಅಲ್ಲ ನೈಟ್ ಒಂದು ಬರದ ಲಾಗ್ ಇಜ್ಜಿ ಮಲ್ತಿತ್ತೆ ಮಧ್ಯಾಹ್ನ 3 ಗಂಟೆದಂಚಿ ಹೌದಾನೆ ಮಧ್ಯಾಹ್ನ ಬರ ಮನ್ಪು ಒಳ್ಳೆ ಟೈಮಿಂಗ್ ಇಜ್ಜಿ ಯಾ ಬಂತೆ ಒಂಜಿ ಟೈಮಿಗೆ ತೀರ ಅಂಚ ಒಟ್ರಾಸಿ ಮನ್ಪರ ಬರ್ಲಿಲ್ಲ ಇವು ಒಂದು ಅಂದು ಜೋರ್ದ ನಾಯಿ ಚುಚ್ಚುಂಡು ಅಂದ ಚುಚ್ಚುಂಡ ಒರ ನಾಯಿದ ಬಾಯಿಗೆ ಕೈ ಬಾಯಿಂದ ತೂಲೆಗೆ ಬರುತ್ತೆ ಹೆಂಗ್ ಬರ್ಚಿ ಯಾವ ಪಾಂಡ ಯಾ ನಾಯಿ ತುಂಡ ದೂರ 1 ಕಿಲೋಮೀಟರ್ ದೂರ ಯಾರು ಅಸಿ ಎಂಕಲ್ಡ ಮುದಲುಂಡು ಈ ಶೋಭನ ಮುದಲು ಬಂದು ಅರ್ಸಿ ಕೊರಿಯಾ ಶೋಭಾ ಆಕಡೆ ಮಸ್ತ್ ರುಪ್ಪುಂಡು ನಿನ್ನ ರುಚಿಕರ ಒಣಸೋಂಡತ ಅರ್ಸಿಡ ಕೊರು ಅಕ್ಕ ವನ್ನ ಸಾಂಡ ಕರ್ನಾಟಕ ದಿವಸ ವನ್ನ ಸಾಂಡಿ ಏನ ಇರ್ನಾಂಡ ಬೊಚ್ಚಕ್ಕ ದಾಯೆ ನಿಕ್ಲೆಗ್ ತೊಂದರತೆ ಪೊಯ್ಕ್ಯಾ ಹೊರ ಮಲ್ತೆ ನೆಟ್ವರ್ಕ್ ಪೋಂಡು ಕುಡೋರ ಮಲ್ತೆ ಅಪ್ಪ ಕರೆಂಟ್ ಸರಿ ಮಲ್ತೆ ಅಂದ ನನ್ನ ಎಲ್ಲ ಹೇಮಂತ್ ರೆಡ್ಡಿ ಮೂಜಿ ಸಬ್ಸ್ಕ್ರೈಬರ್ ಆಪೇರು ಬರ್ಪೇರಂಚಿ ಒಂತ ಆಂಡ ಆಪುಂಡು ಇಂಕ ಸೆಕೆಲಾ ಒಂದು ನೆಟ್ಟದ ಫ್ಯಾನ್ ಈ ನಮ್ನೆ ಫ್ಯಾನ್ ಒಂಜಿ ಈ ನಮ್ನೆ ಫಾಸ್ಟ್ ತಿರ್ಗಿಂಡಲ ಎಂಕ್ ಸೆಕೆ ಚೂರು ಎದು ಫ್ಯಾನ್ ಅಡಿಗೆ ಬತ್ತುಕುಲ್ ಫ್ಯಾನ್ ಬಾ ದೇವ ಓಯ್ ಹರ್ಷಿತಾ ಸಿಸ್ ಆಂಡೆ ಅಂದೆ ದಾದಿ ಅಂದೇನಾ ಆಂಡೆನಾ ಓ ಅಂಡೆ ಅವ ಅಂಡೆನಾ ಅವ ಮಂಡೆ
ಅಲ್ಲಿ ಬೈಕ್ ಹ್ಯಾಂಡ್ ಬನ್ನಿ ಅಂದ ಬೈಕ್ ಹ್ಯಾಂಡ್ ಎಡ್ಡೆ ಬೈಕ್ ಹ್ಯಾಂಡ್ ನನ್ನ ಜಾಲಿ ಸೊಬಸೀಸ್ ಮೊದಲ ಉಂಡೆ ಶೋಬಸಿಸ್ ಆ ಉಂಡಿಗೆ ಅವು ಕಿನ್ನಿದಿ ಪುಡಿಯೇ ಕಿನ್ನಿದಿ ತಿಂಡಿಗೆ ಅಂದ ಶೋಭಾ ಮೊದಲುಂಡೆ ಕಿನ್ನಿಂಡ ನಾಯ್ದ ಸೇಲ್ ಮನ್ಪು ಆನಿ ಸೇಲ್ ಮಂತ ನಿತ್ತ ರಡ್ಡು ಮಂಗು ಒಂಜಿ ಅಪ್ಪೆ ಬಡ್ಡದು ಅಪ್ಪೆಗೆ ರಡ್ಡು ಕಿನ್ನಿಗೆ ಒಂಜಿ ಅಪ್ಪೆ ಫ್ರೀ ಬಂತ ಓಡವು ವನಸ್ ಚಿಲ್ಲಿ ಅಕ್ಕ ಈರಿ ಸರ್ತಿ ಚಿಲ್ಲಿ ಆದ ಮುಲ್ಪ ಬಣ್ಣ ಗಿರೆ ಚಿಲ್ಲಿ ಮನ್ಪುರ ಅಂದ್ ಬಂಡ ಈರೆ ಚಿಲ್ಲಿ ತಿನ್ನೊಂದುಲ್ಲ ಅದು ಪೂರ ಏತ ಚಿಲ್ಲಿ ತಿನ್ನುವರಿ ಈರು ಪೂರಮ್ಮ ಈ ಚಿಲ್ಲಿ ದಾಯಜಿರ್ನ ಮೊದಲು ಉಂಡು ಒಂಜಿ ಸೇರು ಊಟ అందుకే ಅವಕ್ಕೆ ದಿನ ಒಂಜಿ ಮುಡಿ ಯಾರಿಗೆ ಅಂತ ದಿಯೋಡು ಕಂಡ ಇತ್ತಿನ ಕೆಳಗಿಲ್ಲ ಎಡ್ಡ ಸುಜಿ ಬ್ರೋ ಏನ ಪೂಜೆ ಮುಗಿದಿನ ಮುಗಿದಿಜ ಏನ ಸುದೀಪ್ ಬ್ರೋ ಉಂಡರಾ ಸೋಬಸಿಸ್ ಬೇರೆ ಶ್ರೀದೇವಿ ಮೆಮರೀಸ್ ಬೆಂಗಳೂರು ಎಂಕ್ ರೋಟಿ ವಿಲ್ಲರ್ ನಾಯಿ ಇತ್ತನ ಪಲ್ಲೆ ಅವಕಲ್ನ ಒಂದು ನಾಯಿ ಉಂಡತೆ ಎಂಚಿನೆ ಉದ್ದದ ದೋಟಿ ನಾಯಿ ಅವು ಉಂಡಿಗೆ ರೋಟಿ ವಿಲ್ಲರ್ ಇಜ್ಜಿ ಪನ್ನ ಸಾಂಡ ಸುಜಿ ಬ್ರೋ ಇರೆನಾಂಡೆ ಅಕಲ ಲೇಟ್ ಉಂಡಲು ಗಮ್ಮತ ಹೋದ ಐಕಾಯ ಮೂರು ಬತ್ತ ನೆಲೆ ಉಂಟು ಅಂಜಿ 10 ಗಂಟೆ ಬಟ್ಟಲು ಪಾಡ್ವೆರೆ ರೋಟ್ ವೆಲ್ಲರ್ ಸಾಯಂಕಾಲ ಪರ್ಮಿಷನ್ ಬೋರ್ಡು ಐಕ್ ದೇಕಾಂಡ ಒಂಜಿ ಸೇರ್ಬೋದು ದಿನಕ್ಕೂ ಐಕ್ ನಾಲ್ ಸೇರಿತ್ತಿನಲ್ಲ ಯಾವ ಒಂದು ನುಕ್ಕು ಅಂಚೆನೆ ತಾಂಕುಡು ಜನ ಪಾಡಿನ ಕಂತಿನ ಏನು ತಿನ್ಕುಡು ಪಾನ ಮುಂದೆ ನಾ ಏತ್ ಮಲ್ಲಾಪುರ ಮಾರ್ರೆ ಐಕ ಸಂಕಲ ಈತು ದಪ್ಪದ ಪಾಡುಡು ಯಾನ್ ಚೂರು ಬಿಸಿ ಎನ್ಮ ಮುಪ್ಪ ಬತ್ತೀನಿ ಬನ್ನ ಸಾಕು ಒಂದ ಎಂಕ್ ರೋಟಿ ವಿಲ್ಲರ್ ನಾಯಿ ಬೋಡು ಅತ್ತ ಮಾರ ರೋಟಿ ವಿಲ್ಲರ್ ನಾಯಿ ಇಜ್ಜಿನ ದಾದಾಮ್ನ ಸುಜಿನ್ ಕೊನಲೆ ಇಜ್ಜಿ ಸುದೀಪ್ ಬೊಕ್ಕ ವನಸ್ ಇಜ್ಜಿ ಸುದೀಪ್ ಕೊಲ್ಲೆ ಮೇನ್ ಸುಜಿನ್ ಕೊಲ್ಲೆ ಸುಜಿತ್ ಸುವರ್ಣ ರೋಟಿ ವಿಲ್ಲರ್ ನಾಯಿ ಬೋಡಿಗೆ ಬೋಡ ಕಮ್ಮಿಡಿ ಗೊತ್ತಾಕಲು ಇತ್ತಿನ ಪಲ್ಲೆ ಆ ಸುಜಿ ಇಲ್ಲ ಎಲೆ ತಂಪೊಲಿ ಇದೇ ಕಾಲ್ ದಾಲ ಕಟ್ಟಿದ್ದು ಒನಸ್ ಮಾಡ್ನಾಂಡ ಅದ ಸುಜಿ ಹೋಗ ನಾರ್ನ ಇಲ್ಲಾಗ ಹೋಪ ನಾಟಕ ಬರ ಎಲ್ಲಿಕ್ಕೆ ಎನ್ನೆ ಎಲ್ಲಿ ನಾಯಿ ಕ್ರಾಸ್ ಬ್ರೀಡ್ ಕುಡ್ಯ ಎಬೇ ಕುಂಟೆ ಶ್ರೀದೇವಿ ವೆಲ್ಲಿಡಿಸ್ ಮಂಗಳೂರು ಅವ್ಳು ಪೋಪ ಬರ್ಪೆ ಸುಜಿ ಬರ್ಪೆಗೆ ಚಿಲ್ಲಿ ವನಸ್ 90 ಓ 90 ಪಾರ್ದು ವನಸ್ ಗಮ್ಮತ್ತವೆ ಅಂದೆ ಸುಜಿ ಬಾ ಪಾಪ ಮಾರ್ರೆ ಓಡಿ ಪೋಪಾಯಿ ಪಾಪ ಮಾರ್ರೆನಾ ಆಯ್ ಪೋಪೆಗೆ ನಿಕ್ಕದಾನೆ ಆಲ್ರೆಡಿ ಇಲ್ಲಲ್ಲ ನಾಯಿ ಪೋಪೆಗೆ ನಿಕ್ಕದಾನೆ ಮಂಡೆ ಬಿಡ್ತಾ ಪಾಪ ಮಾರ್ರೆಗೆ ಆಯ್ ಪೋಪೆಗೆ ಈ ಟೆನ್ಷನ್ ಪೋಚಿ ಬರ್ಪೆ ಪೋಂಡಲ ಬರ್ತಿ ಅವ ಬರ್ಚಿಂಕ್ ರೋಟಿಗಲ್ ನಾಯಿ ಬೋಡು ಹೊಸ ನಾಟಕ ಆಯ್ ನಾಟಕದ ಹೇಗೆ ಈಗ ನಾಯಿ ನಾಯಿ ಬಿಡ್ಚ ಹೊಸ ನಾಟಕ ಓ ಬಟ್ಟೆಡ ಬಟ್ಟೆಡ ಅರೆ ಕೆನ್ನ ಬರ್ಜೆ ಪರಬ್ಜ ಕಾಣೆ ಮೀಯರೆಜ ಏನಾಗ ನಾಟಕ ಬೈ ಅಂದೆ ನಾಟಕ ಬೈ ಐರೊಂಜಿ ನಾಟಕ ಊರುಡು ಜಾನೆ ನಾಟಕ ಈ ಮನ್ಪು ಯಾಂಗ್ ತೂಪ ನಾಟಕ ನಿನ್ನ ಇಂಚಿನ ನಾಟಕ ನೀ ಒಯ್ಟುರ್ಲ ಬನ್ ಸುರುಟ್ ಬನ್ ದೇವಾ ಹೆಂಗ್ ಸೆಕೆಟ್ ಆಯ್ತು ಅಂದ ಮೋನಿಡ ಇರದ 90 ml ಫಿಲ್ಮ್ ಅಕ್ಕ ಒಂದ ಯಾನ್ ಪೋಪೆ ಲೊಕೇಶನ್ ನಾನು ಕಡಪದೆ ಆ ಲೊಕೇಶನ್ ಕಡಬ್ರೆ ಬಣ್ಣ ಲೊಕೇಶನ್ ಅದು ಕಡಬ್ರೆ ಬಂದೆ ಲೊಕೇಶನ್ ಕಡಪರ್ಲೆ ಮಾರ ಬರ್ಪೆ ಆಯ್ ಸೀದಾ ಬರ್ಪೆ ಅಂದ 90 ml ಫಿಲ್ಮು
ಇರ್ ಫಿಲ್ಮ್ ತಗೊಂದಿಲ್ಲ ರಾವಲಿ ಮಾರ ಫಿಲ್ಮ್ ತೋನಾಗ ಈ ಮೇಲೆ ತಿಂಪಿನ ಎನ್ನ ಬೇಗರ್ದು ಪಾದಿನ ಪೂಡ್ರು ಸಂತ ಪೂಡ್ರು ಮಾರ ಎಕಡೆ ಬುಲ್ದಿತ್ತೆ ಇತ್ತ ಕಪ್ಪ ಸೋಬಕ್ಕ ಬಿಸು ಗಮ್ಮತ ಎಕಡೆ ಬುಲ್ದಿತ್ತೆ ಇದು ಪಾಡ್ದು ವೈಟ್ ಅವ್ರು ಒಂದು ಬುಲ್ದಿತ್ತೆ ಮಾರ ಕಪ್ಪಾಯ अक्का क्या क्या है कुछ भी नहीं है ಶೋಭಕ್ಕ ಬಿಸು ಗಮ್ಮತ್ತಾಗೆ ಶೋಭಳ ನಮ್ಮ ಮೂರ್ತಿಗೆ ಎಣ್ಣಿ ಮೂಡಿಂಡು ಟೈಮ್ ಚಟ್ನಿ ಸೇಮ್ ತಿಂಕುಜೆ ಐಕೊಳನಿ ಮುಟುದು ಪೂಜ ಈದಾತ ಭಗವ ಒಂಜಿ ತುಂಡು ದಿನದಾಲ ಅವಂದು ಕೋಣಗ ಅರಿಸೆ ಅವು ಲೋಕೇಶೆ ಬರ್ಚಿ ಕೊಂಚ ಬೇರೆ ಗಮ್ಮತಾ ಹೆಂಗೆ ಪಾಯಸ ಮಾತ್ರ ಸೇವೆಂಡದ ಕೊಂಚವೇ ಓ ಗಮ್ಮತ್ ಸೇಮದ ಪಾಯಸ ಮಾತ್ರ ಗಮ್ಮತ್ ತಾಲ ಇಜ್ಜವಿ ಅಂತಲ್ಲ ಮನೆ ಬರ್ಚಿ ಬಂದು ಸೇಮದ ಪಾಯಸ ಮೊನ್ನೆ ತಿಂದ ಕಾವ್ಯ ಕೊಂಡವರ್ಗ ಜನ ಉಣ್ಪಲ್ ಕೃಷ್ಣಪ್ಪ ಮಾಮು ಸಾರಿ ಮಾಮು ಮಾಮು ಪಂಪು ಜವೆ ಐಕೆ ಪಾತೆರು ಜ ಮೂರ್ತಿ ಲೆಪ್ಪು ಮೂರ್ತಿ ಬ್ರೋ ಅರೆ ಮದುವೆ ಆಗ್ತಿದ್ಯಾ ಹೋಗೈತಪ್ಪ ಮಾಮು ಸಾರಿ ಅವೇ ಓ అవునుందట ರವಿಕುಮಾರ್ ಕುಮಾರ್ ನಮಸ್ತೆ ಮೇಡಮ್ ಯಾವ ಊರು ಮೇಡಮ್ ನಾವು ಮಂಡ್ಯ ರವಿಕುಮಾರ್ ಹೌದಾ ನಾವು ಮಂಗಳೂರು ಭಾರತಿ ಅಂತ ಹೇಳಿ ಮಂಗಳೂರು ಆಯ್ತಾ ನಮ್ದು ಮಂಗಳೂರು ಕರಾವಳಿ ಕರ್ನಾಟಕ ಬಾಯಿ ಸೆಕೆ ಕಾಪುನಿಚ್ಚಿ ನಾವು ಮಂಗಳೂರಿನವ್ರು ನೀವ್ ಯಾವ ಊರು ಯಾವ ಊರು ನಿಮ್ದು ಹರ್ಷಿತಾ ಏರಿಯಾ ಮಾಮು ಹರ್ಷಿತಕ್ಕ ಹಾಯ್ ಪಾಪಯ್ಯ ತಮಾಷೆಗೆ ಬಣ್ಣಿ ಮಾರ ಇರವಿ ಸೀರಿಯಸ್ ಬಂತಾಡ ಪನ್ಲೆ ಮಾರ ಲೆಪ್ಪುಜೆ ಕುಸಲವೇ ತಮಾಷೆ ಬಾತೇರ್ನು ಅವನ್ ಸೀರಿಯಸ್ ಮಲ್ಪಡ್ಚಿ ಹ್ಯಾಪಿ ಬಿಸು ಅಕ್ಕ ನೈಸ್ ಯು ಅಕ್ಕ ಥ್ಯಾಂಕ್ ಯು ನಾನು ನೋಡಿದ್ದೀನಿ ಮಂಗಳೂರು ನೋಡಿದೀರಾ ಅದೇ ಮಂಗಳೂರು ಮಂಗಳೂರು ಚಂದ ಉಂಟಲ್ಲ ತುಂಬಾ ಚಂದದ್ದು ಮಂಗಳೂರಲ್ಲ ಎಂತ ಸುರೇಶ್ ಇದು ಯಾರ ಸುರೇಶ್ ಆಂಟಿ ಆಂಟಿನ ಸುಂಟಿಯಾ ಶೋಭಾ ಪೋಯಿನಯಾ ಓ ಶೋಭಾ ಯಾನ್ ಸೀರಿಯಸ್ ತೆತ್ತೊಂದಿಜ್ಜಿ ಆಯ್ ಪಕ್ಕಡೆ ಬನ್ಪುನಿ ಕುಸಲ್ ಬುಡವೆ ಯಾತಿರೆ ಬೇಜಾರ ಅಂಡದಾದ್ರ ಕಾಯಿ ಬನ್ನಿ ಮಾಮೂಲಿ ಇಪ್ಪುಡೈ ಬೇಜಾರಿಜ್ಜತೆ ಅಲ್ಲ ಆ ಆತ್ ಪನ್ನಿ ಕೂಡ್ಲೆ ಅಡಿಗೆ ಕೃಷ್ಣ ಆಂಡವ್ ಮೈ ದುಬೈ ವರ್ಕ್ ಅಕ್ಕ ದುಬೈಯಾ ಹೋಗಿ ನೈಸ್ ಪೊಕ್ಕಡೆ ಅಂದಂದು ಪೊಕ್ಕಡೆ ಮಂಗಳೂರು ಆ
ನಾನು ಚಂದ, ಅಲ್ಲೇ ಜನರು ಚಂದ. ಹೌದಾ, ಥ್ಯಾಂಕ್ಸ್ ಆಯ್ತಾ. ಮಂಗಳೂರು ಬಗ್ಗೆ ತುಂಬಾ ಹೊಗಳಿದ್ರೆ ಖುಷಿ ಆಗ್ತದೆ ನಮ್ಗೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಮಂಗಳೂರೇ ಚಂದ. ಮಂಗಳೂರಿನಲ್ಲಿ ಬೀಚ್ ಸೈಡ್ ಬಂದ್ರೆ ಇನ್ನೂ ಚಂದ. ಆದ್ರೆ ಈಗ ಬಂದ್ರೆ ಊಡಿ ಹೋಗ್ತಾರೆ ಮತ್ತೆ ಸೆಕೆಕ್ಕೆ, ಅಷ್ಟು ಒಂದು ಬಿಸಿ. ಈ ಸೂರ್ಯ ಉಂಟಲ್ಲ, ಮಾಡಿನ ಮೇಲೆ ಬಂದು ಕುತ್ಕೊಂಡಿದ್ದಾನೆ ಕೆಳಗೆ, ನಾನು ಹೋಗುದಿಲ್ಲ ಮಂಗಳೂರು ಬಿಟ್ಟ ಅಂತ. ಸೂರ್ಯನಿಗೆ ಅಷ್ಟು ಇಷ್ಟ ಆಗಿದೆ. ಯಾನ್ ಪನ್ಪೆ ಮಾಮು ಹಾಯ್ ಕೂಡ ಪಂಪೆಗೆ ಅಲ್ಲೇ ಓ ಮೂರ್ತಿ ಆಯ ಕೂಡ ಬರ್ಬೇಗೆ ಮುಸುರು ದೀಲ ಯಾರು ಅಲ್ಪ ತಿರ್ಗದು ಸೋಮ ചേച്ചിനെയാ ಸ್ವಿಟ್ಜರ್ಲ್ಯಾಂಡ್ പോയಲ್ಲ ಅಂದ್ ಪೋಪೆ ಪೋಪೆ ಬರಂದಿತ್ತಾಳ. Baka ಎಂಕ್ ಭಾಷೆ ಕಮ್ಮಿ ಭಾಷೆ ಕಮ್ಮಿಗೆ ಮಂಗೆ ಅದಾದ ಬತ್ತ ಬರ್ತೀನಿ ನೀವು ರಾಕೆಟ್ ಕಂತಿನ ಅಕ್ಕ ಮೈ ಹೌಸ್ ಉಡುಪಿ. ಓ ಉಡುಪಿದಾರಾ ಎಂಕಲ್ಲ ಸುರತ್ಕಲ್ ಇನ್ನು ಉಡುಪಿ ಒಂತೆ ಪುರ ಸುರತ್ಕಲ್ ಉಡುಪಿ ಒಂತೆ ಎಡ್ಡೆ ಪ್ಲೇಸ್ ಉಡುಪಿಡ್ ಮಲ್ಪೆ ಮಾತ ಎಡ್ಡೆ ಉಂಡವೆ ಸೂಪರ್ ಅಲ್ಲ ಶೋಕುಂಡು. ಓ ಶೋಭಾ ಮೊಲೆಲ್ಲೇ ಪುನ್ ಮಂಗೆ ಅಜೇ ಇದ್ದೀನಿ ಮೈ ವರ್ಕ್ ದುಬೈ ಅಕ್ಕ ಅಂದ್ ಪಂಡಾರತೆ ಶೋಕುಂಡವೆ. ಹಾಯ್ ಡಿಜೆ ಸುಶಾಂತ್ ಡಿಜೆ ಸುಶಾಂತ್ ಈ ಸೆಕೆಗೆ ಕುಲ್ಲರ್ ಹಾಪುಜಿ ಫ್ಯಾನ್ ಲೈಚ್ ಮಲ್ಲ ನೆಟ್ಟು ಪೋದು ನೀರ್ದ ನೆಟ್ಟು ಪಜ ಬರ್ಜಪ್ಪೋಡು ನೀರ್ದ ಮಿತ್ ಪಜ ಬರ್ಜಪ್ಪೋಡು ಸೆಕೆಗ್ ತೆಲುಪುದ ನೀನೊಂದೆ ಪೋಡು ಅಲ್ಪ ಆತಾ ಸುಜಿ ಶೋಭಲ್ಲ ಎದ್ದು ಬಲ ಯಾಂಚೂರು ಡಿಜೆ ಸುಶಾಂತ್ ಒಂಜಿ ಲೈಕ್ ಕೊರ್ಲೇವೆ ಯಾನ್ ಪೋಡಿಜಿ ಮಾಮವೇ ಯಾನ್ ಒರಿ ಇಷ್ಟ ಅಂಚೆನೆ ಆ ಎಂಕುಲು ತುಳುವೇ ನಮ್ಮ ತುಳುವೇರು ಕುಡ್ಲ ಕುಡ್ಲದಕ್ಲಿಯೇ ಕುಡ್ಲದಕ್ಕಲು ಒಂಜ ತುಳು ಬಾತೇನು ತುಳು ಒಂಜಿ ಲೈಕ್ ಕೊರ್ಲೇವೆ ಸಪೋರ್ಟ್ ಮನ್ಪುಲೆ ಚಾನೆಲ್ಗ್. ಡಿಜೆ ಸುಶಾಂತ್ ಪಂಡದ ಅದೇ ಸಾಂಗ್ ನಿಕಲ್ನ ಸಾಂಗ್ ದ ನಾವು ನೀರ್ದ ಮಿತ್ ಭಜನೆ ಭಜತ ಮಿತ್ ನೀರ ಪಾಡು ನಾವಂದಕ್ಕ ನೀ ಪಜತೆ ಮಿತ್ ನೀರ್ ಪಾಂಡ ಎಂಚ ಪಜತ್ ಮಿತ್ ನೀರ್ ಪಾಂಡ ಎಂಕುಲು ಇಜ್ಜ ನೀರ್ದ ಮಿತ್ ಪಜ ಪಾರ್ದ್ ನೀಂದೊಂದು ಪೋಲಿ ಒಂತಂಡಲ ಜಪ್ಪ ಲಾಯ್ಕ್ ಆಪುಂಡು ಇಂದೇರು ಮೋಹಂ ಪಟೇಲ್ ಕ್ಯಾರೆ ಕ್ಯಾರೆ ಇತ್ತೆ ಮಾಮು ಪೋಯರ ಅಂದ್ ಆಯ್ ಪೋಯರ ಆಜಾರ ಪೋಯರ್ ಬಲ್ತೇರ್ ನಿನ್ನ ಅಮ್ಮನಿಗೆ ಹೇಳ ಮೂರು ಕಾಸಿನವ ಓ ಪಾಟೇಲ್ ಪಾಟಲನಿಗೆ ಇಲ್ಲಲ್ಲಿ ತಪಲೆಗೆ ಹಾಕಿ ಹೊಡಿಲಿಕ್ಕೆ ಉಂಟು ಮಂಗಳೂರಿನಲ್ಲಿ ಮೀನು ಚೆಂದ. ನಿಮ್ಮ ಹೆಸರೇನು ಮೇಡಮ್? ನಮ್ಮ ಹೆಸರು ಭಾರತಿ ಅಂತ. ಅಲ್ಲೇ ಸುಜಿ ಆಯನ ಒಂಚೂರು ತೂಲ ಮರ್ಲಾನು ಅಕ್ಕ ವರ್ಕ್ ಬಿಸಿ ಓಕೆ ಯಾವ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಅಕ್ಕ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಹೆಸರು ಭಾರತಿ ಅಂತ, ಮಂಗಳೂರಲ್ಲಿ ಇರುದು. ಪಾಟೇಲ ಹುಚ್ಚ ಜೋರುಂಟಾ? ಆಯ ಮಿತ್ರ ವೀರ ಪಾಟೇಲಿಯೇ ಸಾವು ಮೋಹಂ ಪಾಟೇಲ್ ಬಂಡದ್ ಮರ್ಲಿ ಆಯ ಬೇಗ ಪೋಪೆ ಸುದೀಪ್ ಬ್ರೋ ಸಂಚಾರ ಸುಜಿತ್ ಬ್ರೋ ಸಂಚಾರ ಸಂಚಾರ ಬರ ದಾದೆಯ ನಿನ್ನ ಸುಜಿ ದಾದೆಯ ಎಂಗಲ್ಲ ಸೋಭ ಇಜ್ಜಾಲ ಇಜ್ಜಿದ ಎಂದೆದ್ದಾಗುದು ಅಲ್ಲಿತ್ತೆ ಯಾವನು
बेवसी मरले मार रहे हैं शुरू आई मारले जाओ ऐसा ही कुडोन सर्ती ಮೆಸೇಜ್ ಪಾಡಲ್ಲ ಮಗಿ ಉಪ್ಪರವಲ್ಲೇ ನೀನ್ ಸಾಯ್ತೀಯ ಸೊ ಪಾಟೆಲ ನೀನ್ ನಾಲ್ಕ ಹೋಗ್ತಿ ಆಯ್ತಾ ಟೆನ್ಷನ್ ಮಾಡಬೇಡ ಇನ್ನೊಂದ್ಸರ್ತಿ ಲೈವ್ಗೆ ಬರಬೇಡ ಏನ್ ಮಗಿ ಏನೋ ನಮಗೆ ಸಾವು ಅವ ಅಪ್ಪ ಎಮ್ಮೆ ಅಂತೀನಿ ಅವನಿಗೆ ಅಪ್ಪ ಮತ್ತೆ ಅಮ್ಮ ಇಲ್ಲ ಹಾಗೆ ಇಲ್ಲದವರು ತಂದು ಬಿಟ್ಟದಿಲ್ಲ ಅದಕ್ಕೆ ಅವನು ಹಾಗೆ ಮಾತಾಡೋದು ಅವನಿಗೂ ಸರಿಯಿಲ್ಲ ಸ್ವಲ್ಪ ಬ್ಯಾಡ್ ಕಮೆಂಟ್ ಹಾಕ್ಬೇಡ ನಾಯಿ ಅಲ್ಲಿ ಅವರಿಗೆ ನಾಯಿ ಬೇಕಂತೆ ರಾಡ್ ವಿಲ್ಲರ್ ಬೇಕಂತೆ ಹೋಗ್ತೀಯವ ಪಾಟೆಲ ನಿಂಗೆ ಪಟ್ಟಿ ಕಟ್ಟಿಯಲ್ಲಿ ಗೇಟ್ ಅಲ್ಲಿ ನಿಲ್ಲಿಸ್ತಾರೆ ಮಾರ್ಲಿ ಸೊ ದೇವರ ಬತ್ತೆ 5 ನಿಮಿಷ ಉಂಟು 51 ಸೆಕೆಂಡ್ ಆಯ್ತು ಅವನ್ ಹೈಡ್ ಮಲ್ಪಲೆ ತೊಂದರೆ ಹೆಚ್ಚಿ ಅಂದ್ ಇತ್ತ ಬೈಚೇತ ಕುಡ ಕುಡ ಮಾತ್ರ ఆయన ಆಯ್ಲತ್ತ ಮಗೆ ಇಪ್ಪರಲ್ಲಿ ಇನ್ನು ಎರಡೆಗೆ ಬರ್ಬಿಡ ಅಡ್ ನೆರೋಡ್ ಸೇಂಕು ಆತ ಪಂಡದಕ್ಕೆ ಎಂದು ಗುಳುನಾ ಎನ್ನ ಬಾಡಿಗೆ ಎನ್ನು ಬರ್ಚಾಯೆ ಎನ್ನ ಬಾಯಿಲಕ್ಕೆ ಏನೋಡೆ ಒರಿಯರವಲ್ಲೇ ಮೋಜಿ ದೇವಸ್ಥಾನ ನಾಯಿ ಜೆತ್ತ ಕೊಡೆ ಇತ್ತಾಡ್ಲ ಮಲ್ಲಜ್ಜಿ ದುಮ್ಮೊಂಜೆನ್ನಲ್ಲ ಇವಡೊಂಜಿ ಬರೋನಿತ್ತಿನ ಮಾರ ಬ್ಯಾಡ್ ಕಮೆಂಟ್ ಶಿ ಒರ್ಚಾನೆ ಎತ್ತಿಂದು ಅಂಚಿನ ಮಾರ್ಲೆ ಗೊರ್ಚಿ ಅಂದ್ ಏರ ಉಲ್ಲೆ ಮಿತ್ ಪಾಟೆಲಿ ಪಾಟೆಲಿ ಪಾಟಿಲಿಗೆ ಮುಜಿಗಾಸ್ತ ಒಂತೆನೆರಡು ಬೊಕ್ಕ ದಕ್ಕಡ ಅಂದ ಐಕೆ ಅದು ಸೋಬಡಿಲಿಟ್ಟು ಯಾರಾವೆ ಪಂಡತೆ ಸೋಬ ತಕ್ಕದು ಅಲ್ಲ ಅಲ್ಲ ಏನಂದು ರಡು ನೆರ್ದು ಆಯ್ ಬೈಶ್ ಐಕೆ ಯಾರೈಕೆ ಸರಿ ಸರಿ ನೆರ್ಪುನವರ ಬಾಯಿ ಬತ್ತಿಲಕ ನೆರ್ಪುನು ಬೊಕ್ಕ ಎಂದೆ ತೈಡ್ ಬಂದು ಹಾಕ್ತಾರೆ ಸೈಯಾಡ್ ಬಂದದ್ದು ಮಾರ್ಲಾನೆ ಎಂತ ಮಾಡಿದರೆ ನಿನ್ನನ್ನು ಸಾಯಿಸ್ತೇನೆ ಅಷ್ಟೇ ಆಯ್ತವಾ ಓ ವಿಶ್ವಮ ಅಂತ ನೀನೆಂತ ಶೋಭಾ ಅಕ್ಕ ಬಿಸಿ ಉಳ್ಳೇರಾ ಅಂದು ಅಲ್ಲ ಹುಡುಗರಿ ಬತ್ತಿ ಪ್ರಪೋಸ್ ನಿನ್ನ ಅಪ್ಪ ಅಮ್ಮನಿಗೆ ಮಾಡ ಓ ಬೇವರಿಸಿ ನಿನ್ನ ಅಮ್ಮನಿಗೆ ಮಾಡ ನಮ್ಮ ಮನೆಯವರು ನಿಮ್ಮ ಅಮ್ಮನಿಗೆ ಮಾಡ್ಲಾ ಬಿಸಿ ಇಜ್ಜಿ ಎಲ್ಲೆ ಬಾಳೆ ಅಂಚ ಅದು ಎಲ್ಲೆ ಬಾಳೆ ಉಣ್ಣ ಅದೇ ಅಂಚ ನಿನ್ನ ಅಮ್ಮನನ್ನು ಕರ್ಕೊಂಡು ಬಾ ನನ್ನ ಅಪ್ಪ ಮಾಡ್ತಾರೆ ನಿನ್ನ ಅಪ್ಪ ಅಮ್ಮನಿಗೆ ಪ್ರಪೋಸ್ ಅವರಿಲ್ಲ ಮಾತ್ರ ಹೋಗಿದ್ದಾರೆ ಆಯ್ತಾ ಮೇಲಿದ್ದಾರೆ ಅಂದೆ ಸೊಬಸಿಸ್ ಅಂದೆ ಎಲ್ಲಿಯ ಬಾಲೆ ಮೂಜಿ ತಿಂಗೊಳ್ದ ಅಲ್ಲಿ ಮುರಣಿ ಬೆದ್ದಿನ ಆತ್ರೆ ಒಂಜೇನು ಅಂಚ ನೆರಡ್ಚಿಗೆ ಸಾವುರೆ ಬಕ್ಕ ಗೋಬಾರ್ ಪೂಜಾ ಅಂಚ ಪಾತೆರ್ನ ನೆರಂದ ಬಕ್ಕ ಮಗೆ ತಿಕ್ಕನ ಸಾರಿ ದೀತು ಎತ್ತೆ ಕೇಕಿಲ್ ಬರ್ತೇನ ನಿನ್ನ ಅಮ್ಮನಿಗೆ ಮಾಡ್ಲ ಆ ಬಾಲಗಿತ್ತರಡ್ಡು ಬಂತ ಅಂದಿ ಹಾಯ್ ಪದ್ಮನಾಭ ಹಾಯ್ ಬಾಲೆಗಿತ್ತರಡ್ಡು ಬಂತ ರಡ್ಡ ಪೂಜೆ ಶೋಭಾ ಮುರಳಿ ಅದ ಬೆದ್ದಿನಿ ಶಾಲೆ ಬಬುಡ ಶಾಲೆ ಬಬುಡ ಟೈಮ್ ಔಟ್ ಕೊರ್ಲೆ ಅವು ನಾನೊಂದ್ಸಲ ಮೆಸೇಜ್ ಮಾಡಿ ಟೈಮ್ ಔಟ್ ಆಗ್ತಾ ಡೈರೆಕ್ಟ್ ಹೈಡೆ ಬಂದ ಹಾಕು ನಿಂದು ಡೀಪ್ ಉಂಡತ ಅವು ಮಲ್ಲ ಮಗೆ ಇತ್ತದ ಎಲ್ಯ ಡಿಗ್ರಿ ಡಿಗ್ರಿಗೆ ಫಸ್ಟದ ಮಲ್ಲ ಮಗೆ ಇತ್ತದ ಒಂದು ಎಲ್ಲಿ 2 ತಿಂಗಳ ಅದು ಮೂಜಿ ಪತ್ತಿನಿ ಅಂಚ ಬಾಲೆ ಬರ್ರೆ ಮುಪ್ಪುಜಿ ಮಾಡ ನಿಂಗೆ ಆಂಟಿ ಆದರೇನು ಅಮ್ಮ ಆದರೇನು ತಂಗಿ ಆದ್ರೆ ನಿಂಗೆ ಯಾರು ಬೇಕಾದ್ರೆ ಆಗ್ತದೆ ಅಮ್ಮನನ್ನು ಕಲಿಸು ಇಲ್ಲ ತಂಗಿ ಮಗಳಿದ್ದಾಳ ಎಲ್ಲರನ್ನು ಕಲಿಸು ಇಲ್ಲಿ ಸ್ಟೇಟ್ ಬ್ಯಾಂಕ್ ಅಲ್ಲಿ ನಿಲ್ಲಿಸು ಆಯ್ತಾ ನೀನು ಅಮ್ಮನನ್ನು ಅಕ್ಕನನ್ನು ತಂಗಿಯನ್ನು ಮಗಳಿದ್ರೆ ಮಗಳನ್ನು ತಂದು ಇಲ್ಲಿ ಸ್ಟೇಟ್ ಬ್ಯಾಂಕ್ ಅಲ್ಲಿ ನಿಲ್ಲಿಸ ಎಲ್ಲರೂ ತಗೊಂಡು ಹೋಗ್ತಾರೆ ಇಲ್ಲಿ ರೇಟ್ ಸ್ವಲ್ಪ ಕಡಿಮೆ ಚಂದ ಇದ್ರೆ ಆಗ್ತದೆ ಆಯ್ತಾ ನಿನ್ನ
ನಿನ್ನ ಅಮ್ಮ ಕೂಡ ಬೇರೆಯವರಿಗೆ ಆಂಟಿ ಓ ಆಂಟಿ ಲವರ್. ಹೌದಾ ನಿನ್ನ ಅಮ್ಮ ಆಂಟಿ ಅಲ್ವಾ? ಕಲ್ಸ ಇಲ್ಲಿ ಸ್ಟೇಟ್ ಬ್ಯಾಂಕ್ ಬಸ್ ಸ್ಟ್ಯಾಂಡಿಗೆ ಕಲ್ಸು. ನೋಡೋಣ ನಿನ್ನ ಅಮ್ಮನನ್ನು ಎಷ್ಟು ಜನ ತಕೊಂಡು ಹೋಗ್ತಾರೆ ಅಂತ ನಾಯಿ. ನೀನ್ ಸಾಹಿತ್ಯವ ಬೋಳಿ ಮಗನಿ, ನಿನ್ನ ಹೆಂಡತಿಯನ್ನು ಯಾರ್ಯಾರೊಟ್ಟಿಗೂ ಕಲಿಸು, ಮತ್ತೆ ನೀನ್ ಬಂದು ಇಲ್ಲಿ ಲೈವ್ ಅಲ್ಲಿ ನೇಲ್ ಆಯ್ತಾ. ನಿನ್ನ ಮನೆಯವರು ಯಾರೊಟ್ಟಿಗೆ ಹೋಗಿದ್ದಾರೆ ನಿಂಗೆ ಗೊತ್ತುಂಟಾ? ಹುಚ್ಚ. ನೀನ್ ಬದುಕುದಿಲ್ಲವಾ, ನಾಳೆ ಬಸ್ಸಿನ ಅಡಿಗೆ ಬಿದ್ದು ಸಾಯ್ತಿ ನೀನು. ಆಯ್ತಾ, ಮಂಗ್ಳೂರವರಿಗೆ ಹಾಗೆ ಹೇಳಿದ್ರಲ್ಲ, ನೀನ್ ಸತ್ತೇ ಹೋಗ್ತಿ ನಾಯಿ. ಒರಿಯೆ ಬೇತೆ ಬೇತೆ ಐಡಿ ಬರ್ಪು ನಂದು ನಾಯಿ ಅಂದ್ಯ. ಒರಿಯೇನೆ ಗೊತ್ತುಂಡ ಬೇತೆ ಬೇತೆ ಐಡಿ ಬರ್ತದ ಸೈಪೆ ಐಕೆ ಸಾರಿ ನೆರುಡ ಆಯ್ತು ಮಗಕ್ ರಡ್ಡು ಕೊಡ್ದು ಕಡುಪುರ್ಲೆ ಏರಾಯೆ ಶೋಪ್ ಆಫೀಸ್ ಮೆಸೇಜ್ ಮರ್ಲನ ಇಜ್ಜಿ ನಿಕೇಶ್ ಅವಡವು ಇಂದಟಿಜ್ಜಿ ಐಡು ಬರೋದುಂಡು. ಅವನಿಗೆ ಎಂತ ಗೊತ್ತುಂಟಾ, ಅವನ ಅಮ್ಮನನ್ನು ಹೆಂಡತಿಯನ್ನು ಇನ್ನೊಬ್ಬರ ಜೊತೆ ಕಲಿಸ್ತೇನಲ್ವಾ, ಹಾಗೆ ಇವನಿಗೆ ಬೋರ್ ಆಗ್ತದೆ. ಅಮ್ಮನವ್ರು ಬರೋ ಸ್ವಲ್ಪ ಲೇಟ್ ಆಗ್ತದೆ ಅಲ್ಲ. ಅಯ್ನ ಸಾವಿ ಅಯ್ನ ಇಂಚಿನ ಪಿನ್ ಮನ್ಪುನು ಬೇವರ್ಸಿ ತೂಲ ಉಂಟು ಪಿನ್ ಮನ್ಪ ಅಲ್ಲ ಪಿನ್ ಮಂತ ತುಲೆ ಮಂತೆ ಮಂತೆ ಪಿನ್ ಮಲ್ಪ್ಲೆ ಮಾತೆಲ್ಲ ರೆಕಾರ್ಡ್ ಮಲ್ಪಿ ಮಾತೆಲ್ಲ ರಿಪೋರ್ಟ್ ಮಾಡ್ಲ ರಿಪೋರ್ಟ್ ಮಾಡ್ದ ಅಷ್ಟೇ ಚಾನಲ್ಗೆ ಬರಲ್ಲ ಅವು ಮಾತ್ರ ಒರಿಜಿನಲ್ ಐಡಿ. ವಿಶ್ವಾಂತ ಸೇಮದಡ್ಡನಾ ಹೆಚ್ಚಿನಯ ಸೇಬಲ್ಲ ಅವರುಂಡು ఆయన ఆయన ఆంటీ మండ ఇష్టగా ఆయన ఊరు దక్కలే పూర ఏరేడు కడుపుది ಎಂಕು ತೂಜಿಜಿ ಬ್ಲೂ ಇಜ್ಜತೆ ಕೆಲವು ಆಪುಜಿ ಏನ್ ಪಿನ್ ಮಂದೆ ತೂಲೆ ಸುದೀಪ್ ಮೂರು ಪಿನ್ ಮಂದೆ ಆಯ್ ಡ್ಯೂಟಿ ಮಂತಿನ ಕಲ್ವಿ ಡ್ಯೂಟಿ ಮಂತೀನಿ ಮಂಗೆ ಸುದೀಪ್ ಸುವರ್ಣ ಡ್ಯೂಟಿ ಮಂತೆ ಆ ಡ್ಯೂಟಿ ಮಂತಿನಿಯ ರಿಪೋರ್ಟ್ ಬರ ಬಂದಿನ ಡ್ಯೂಟಿ ಬಂದು ಕಲ್ವಿ ಹೌದಾ ಈಗ ರಿಪೋರ್ಟ್ ಆಗ್ತಿರೋ ಮೆಸೇಜ್ ರಿಪೋರ್ಟ್ ಬಂದಿನ ಅವು ಡಿಲೀಟ್ ಆತನು ಪಿನ್ ಐಡಿ ದಪ್ಪರ ಆಪುಜಿ ರಿಮೂವ್ ಮಾಡ್ಬಾರ ಆಪುಜಿ ಓಲುಂಡು ಮಾರೆ ಅದಾನ ಬಾಪುಜಿ ಯಾರು ಮಗಿ ನಾಯಿ ಮಗ ಅರ್ಷಿತಾ ತಂಗಿ ಓಲ್ಲಾಲು ಸುಶಾಂತ್ ಹಾಯ್ ಪಿನ್ ಮಲ್ಪಿ ಆಯ್ ಪಿನ್ ಮಾಡ್ತೆ ಆಯ್ ಅವು ಡಿಲೀಟ್ ಆತನು ಏನೇನು ಪಿನ್ ಮಾಡ್ಕೊಡು ಏನೇನು ಪಿನ್ ಮಾಡ್ಕೊಡು ಆಯ್ನ ಅಂದಿನ ಮೆಸೇಜ್ ಮತ್ತೆ ಹರ್ಷಿ ದಾದೆ ಕೈಪು ಏನು ಕೈಪುದಾದ ಸೋಯಾಬೀನ್ ಬೊಕ್ಕ ಸೌತೆ ಕೊದ್ದೇಲು ಓ ಇನಿ ಯುಗದಿ ಪಾಯಸ ಇಜ್ಜಾ ಹರ್ಷಿ ಪಾಯಸ ಉಂಡಾ ಒಯ್ತ ಪಾಯಸ ಸೇಮೆ ದಂಡ ಬರ್ಪ ಜಿನ ಬರ್ಪಜಿ ಸೂಪರ್ ಹರ್ಷಿ ಹರ್ಷಿತಾ ತಂಗಿ ವನಸಾಂಡ ತಂಗಿ ವನಸಾಂಡ ಹರ್ಷಿತನ ಅಣ್ಣ ತಂಗಿಯರ ಈ ಬಂದ ಜನ್ಮ ಜನ್ಮದ ಅನುಬಂಧ ಬೇಗರ್ ಒರೆಸಿ ಒರೆಸಿದು ಪೋಡು ಓಕೆ ಗುಡ್ ನೈಟ್ ಆಂಡ ಆಂಡ ನಿನ್ನ 10 ಗಂಟೆಗೆ ಬಟ್ಟಲ್ ಬಾಡಿಯಾರ ಇಲ್ಲಾಡು ಒನಸಿದು ಸುಶಾಂತ್ ಲೈಕ್ ಲೈಕ್ ಕೊರಿಯಾರ ಇಂಕ ಸುದೀಪ್ ಬ್ರೋ ಲೈಕ್ ಕೊರಿಯಾರ ಓಕೆ ಗುಡ್ ನೈಟ್ ಜಪ್ಪು ಜಪ್ಪು
ಒನ್ನಸಿಗೆ ಲೆಪ್ಪು ಜನ ಏರು ಮೇನಾ ಸುಜಿಯ ಯಾನ ಲೈಕ್ ಕೊರಿಯ ಸುಜಿದ್ದು ದಾದಯಾ ಮನಸ್ಸಿಗೆ ಲೆಪ್ಪು ಜನಗೆ ಮ್ಯಾಮ್ ನಮಸ್ತೆ ಜಾಗದಾದ ಕೊಡ್ಬತ್ತಾರಾ ಹರ್ಷಿತಾ ಸುಜಿತ್ ಬ್ರೋ ಪನ್ನೆ ಆ ದಾದಾ ಬರ್ಪಲಾಲ್ ఆయన చేతో ಒಂದು ಮಗಳು ಒಂದಿಲ್ಲ ಸುಜಿತ್ ಬ್ರೋ ಪಲ್ನೆಗೆ ಪಲ್ನೆ ಆಯ್ಜೆತ್ತ ನಂದು ಅಕ್ಕ ಗುಡ್ ಮಾರ್ನಿಂಗ್ ನಾಗರಾಜ್ ಪೂಜಾರಿ ಗುಡ್ ನೈಟ್ ಇದು ಗುಡ್ ಮಾರ್ನಿಂಗ್ ಪಲ್ನೆ ಏನ್ ಗುಡ್ ನೈಟ್ ಬರ್ತೇವೆ ಗುಡ್ ನೈಟ್ ಗುಡ್ ನೈಟ್ ಇನ್ನ ಊರು ಕುಡ್ಡ ಸೂರತ್ಕಲ್ ಎನ್ನ ದಾದ ನಿಕಲ್ನ ಮಾಮೂನ ಕಡೆನಾ ఆయన దాదాಗೆ ನಿಕಲ್ನ ಮಾಮೂನ ಕಡೆಗೆ ಪೂರ ಮಾಮು ಅಕ್ಕ ಚಿಕ್ಕಮ್ಮ ಪೂರ ಒಳ್ಳೆರಾಯಿ ಲೈಕ್ ಡನ್ ಥ್ಯಾಂಕ್ ಯು ಬತ್ ನಾವೇರ್ನ ಗೊತ್ತಾಡೆ ಕೀರೆ ಬತ್ತಿನ ಪಂಡದು ಒಂದಸ್ತಾಂಡ ನಾಗರಾಜಿನ ಒಂದಸ್ತಾಂಡ ಆಂಟಿ ಒಂಜಿ ಪನ್ಪುಜವೆ ಆಂಟಿ ಒಂಜಿ ಪನ್ಪುಜೆ ಮಾಮು ಅಕ್ಕ ಅಣ್ಣ ಆರ ಕೃಷ್ಣಪ್ಪೆ ಪೋಯೇರು ಆಂಟಿ ಪಂಡಲ ಬೇಜಾರಿಜ್ಜಾವ ಎಲ್ಲಿಯಪ್ಪ ಮಲ್ಲಕ ಆಂಟಿ ಪನ್ನಲಿ ಅಂಡ ಕೆಲವು ಮುಂಗುನಕಲು ಬರ್ಪೇರು ನಡೆ ಅಂದಕ್ಕ ಯಾನ ದಾದ ಲೆಪ್ಪು ನೀರೇನು ಎಂಚಲೆಪ್ಪರ ಮನಸ್ಸುಂಡು ಎಂಚಲ ಲೆಪ್ಪುಲೆ ಬಾಬೆ ಅಕ್ಕ ಬಣ್ಣ ಬಕ್ಕಲ ಎಡ್ಡೆ ಐತೆ ನೆಟ್ವರ್ಕ್ ಇಜ್ಜಕ್ಕ ಏರಿಗೆ ನೆಟ್ವರ್ಕ್ ಇಜ್ಜ ಇರಿಗೆ ನೆಟ್ವರ್ಕ್ ಇಜ್ಜ ಎಂತ ಇರೆಗ ಮುಲುಂಡಿ ವನಸಿಜ್ಜಿ ಸುಶಾಂತ್ ಯಾನಿನಿ ಉಪವಾಸ ಉಪವಾಸ ಮಲ್ತು ಮಲ್ತದೆ ಕಡ್ಡಿಲ ಕುಲ್ಲೋಲು ನಾನೆಲ್ಲ ಉಪವಾಸ ಗೆಲ್ಲಿ ಮಾಮಿ ಬರ್ಚಿ ಮಾಮಿ ಬರ್ಚಿ ಮಾಮಿ ಎಡ್ಡೆ ಅಬ್ಜಿ ಮಾಮಿ ಬರ್ಚಿ ಮಾಮಿ ಬರ್ಚಿ ದೇವೇರು ಬಂದಲೇ ಪಡ್ಚಿ ಇಂಕ್ ಇದೇ ನೆಟ್ವರ್ಕ್ ಇಜ್ಜ ಮಾಮಿ ಬರ್ಚಿ ಯಾರಿಗೆ ಬಗಲಿಜ್ಜಿ ಮಗಳಿತ್ತನಲ್ಲ ಮಾಮಿ ಬರ್ಚಿ ಆ ಒಂದು ಏರೆಗಿ ಮುಕ್ಲೆ ಬೋಡುಂದು ಕನ್ಪೈನ ಜಾಸ್ತಿ ಆವಡು ಅಮ್ಮ ಉಳ್ಳೇರು ದೊಡಮ್ಮ ಉಳ್ಳೇರು ಅಕ್ಕ ಅಕ್ಕ ಉಳ್ಳೇರಾ ಮಾಮಿ ಬೋಡಕ್ಕ ಮಾಮಿ ಬೋಡ ಚಿಕ್ಕಮ್ಮವಾ ಅರೆನ್ ಮಾತಾಡ್ ಭಾರತಿ ಅಕ್ಕನ ವಲ್ಲ ಕುಟುಂಬ ಅಂದ ಮಾರ ವಲ್ಲ ಕುಟುಂಬ ಉಂಟು ಚಿರಲ್ಲ ಗುಡ್ ನೈಟ್ಗೆ ಸೋಭ ಅಕ್ಕ ಬಲ್ನೆ ಎಡ್ಡೆ ಆಪುಂಡು ಕೇನದ ಖುಷಿ ಆಪುಂಡು ನಾನು ತಿನ್ನೊಂದಿಲ್ಲ ನಿದ್ರೆ ಬರ್ಕೊಂಡು ಪಾಯಸ ಬರ್ದು ಪಾಯಸ ಬರ್ನ ಜಪ್ಪುನೆ ಎಂಚೆನೆ 4640 ಜಾಸ್ತಿ ಆಯ್ತು 44 45 ಇಲ್ಲ ಅಂಚ ಬಡ್ಚಿಗೆ ಅಜ್ಜಿ ಇಜ್ಜರ ದೇವರಾಜ್ಗೆ ಅಜ್ಜಿ ಇಜ್ಜರ ಚಿಕ್ಕಮ್ಮ ಬರ್ಚಿ ಚಿಕ್ಕಮ್ಮ ಹೆಂಗ್ ಕುಳ್ಳೇರು ಹೆಂಗ್ ಮಸ್ತ್ ಜನ ನನ್ನ ಚಿಕ್ಕಮ್ಮ ಲೆಪ್ಪುರ ಮಸ್ತ್ ಲೇರು ಅಕ್ಕದ ಆದ ತಮಾಷೆ ಇಂಚೆನೆ ಅಜ್ಜಿ ಏನೇ ನಿಂಗನು ಸ್ಯಾಂಡ್ವಿಚ್
శోభక్క గుడ్ మార్నింగ్. గుడ్ మార్నింగ్. నాల బుర్చి మారే పొర్లుడ అక్కలిప్పులేయా అక్క పందలిప్పులే ఓరామా ఆంటి బండ కண்டு తిరిగిట పంపనేరే ఐదు మంది దక్కును ఆంటి పని నాకు ఎక్కడ చూసారా ఆంటి పనులు ఎత్తి నాకు పూర దక్కినంది ఇలా పో రాసండా ಲೈವ್ಡೋರ್ತಿ ಉಪವಾಸದಲ್ಲೊಲ್ಲೊಲು ಈ ಪೊಂಜು ನಿಂಗೊಂದು ಕಾಸು ಆವಡು ಬಂದೆ ನಿಂಗುನಿ ಅದು ಎಲ್ಲದ ಗುಡ್ ಮಾರ್ನಿಂಗ್ ಐಕ್ ಇಟ್ಟೇ ಬನ್ನಿ ಎಲ್ಲ ಕಾಂಡ ಕುರ್ಚಿಂದು ಎಲ್ಲಮ್ಮ ಬಂದಾವು ಮಂಡೆ ನಿನ್ನ ಸೂಟಿಯಾವ ಶೂಟಿಂಡು ಬೋಡಾ ಮುಲಿಲ್ಲಾಡು ಮಾರೇರೆ ಒಂಚೂರು ಅಕ್ಕ ಲೆಪ್ಪುಲೆ ಬೇಜಾರಿಜ್ಜೆ ಗಿಜರ್ ಭಾರತಿ ಬಂದು ಲೆಪ್ಪುಲೆ ಅಮ್ಮ ದೀದಿನ ಸೋಕುದ ಕುದಾರುಂಡಿಲ್ಲ ದೀದಿನ ಅಕ್ಕ ಗುಡ್ ನೈಟ್ ಹುಷಾರ್ ಹುಷಾರ್ ಓಕೆ ದಾದ ಅರ್ಷಿತ ನಿನ್ನೆ ಯಾನ್ ಕಂಡೆನಾ ಉಪವಾಸ ಮಲ್ಪ ಬಂಡ ತಿಜ್ಜಾತ ಇದಾಯ ಉಪವಾಸ ಮಲ್ಪಡು ಬಾಸು ಸಿರಾಮ ಅಮ್ಮ ಬೊರ್ಚಿ ಮಾರರೆ ಅಮ್ಮ ಎಂಕರಡು ಜೋಕುಲು ಅಮ್ಮ ಯಾನ್ ಯಾವು ಸಬಕ ಬಾಯಿ ಹುಷಾರು ಅತ್ತೀರ ಅಕ್ಕ ಅಮ್ಮ ಆಂಟಿ ಸೂಟಿ ಪೂರ ಲೆಪ್ಪನೆಗ್ ಒಂಜೇ ಪುದರ್ ಲೆಪ್ಪಲೆ ಮಾರ್ರೆ ಒಂಜೇ ಪುದರ್ ಲೆಪ್ಪಲೆ ಅಕ್ಕ ಬನ್ನಿ ಇದು ಅರ್ಷಿತನ ನಕ್ಕಲೆ ತಂದು ಜರ ಉತ್ತೆತ ಕಜಿಪು ಅಂಚ ಉಪವಾಸ ಓ ಅಂಚನಾ ಅಡ್ಡಾಣ ಬುಡ್ಚವೇ ದೊಡಮಾವು ಮಲ್ಲ ಬುದಾರ್ ಓಲು ಬಡ್ಚಿ ಅಕ್ಕ ಆಡ ಎಡ್ಡ ಬುದಾರ್ ಅಕ್ಕಲೆಪ್ಲಿ ಆಂಟಿ ಸೂಂಟಿ ಪೂರ ಬುಡ್ಚಿ ಮಾರ ಎಂಕ್ ಎಂಕ್ ಇಷ್ಟ ಇಜ್ಜೆ ಆಂಟಿ ಲೆಪ್ಪುನ ಎಂಕ ಆಂಟಿ ಲೆಪ್ಪುನಕು ಸುಮಾರು ಸಲ ಒಳ್ಳೆ ನಾ ಅಕ್ಕನ ಜೋಕುಲು ಮತುಲ್ಲ ಆಂಟಿ ಆಂಟಿ ಲೆಪ್ಪ ಸೋಕುದ ಸೋಕುದ ಕಂಡಿದಿಕ್ಕಡ ಕಡ್ನಿ ಏರಿಗೆ ಶೋಕದ ಕಣ್ಣಿ ದಿಕ್ಕುನು ಅಂಡ ಉನಸ್ ದಾದ ಕೈಪು ಕಜಿಪು ಎಂಕ್ಲೆಗ್ ಪೀರೆ ಅಕ್ಕ ಸೂಪರ್ ಅಣ್ಣ ಅಣ್ಣ ಅರೆಗೆ ಎಂಚಲ್ಲಿ ಪೊಡಿಗೆ ಚಿಕ್ಕಿ ಅಮ್ಮ ಯಾನ್ ಅಕ್ಕಲೆ ಪುರ ಮನ್ಪುನು ಅಕ್ಕಲೆಗ್ ಹೈಡ್ ಮಲ್ತ್ ದಕ್ಕದಾರ ಅದಾನೆ ಏರೇನ್ಯಾ ಏರೇನ್ ದಕ್ಕದಿನ ಹೈಡ್ ಮಲ್ತ್ ಕೆಲವರೆಂದ ದಕ್ಕದ ಆತನು ಬಂಡೆ ಅಕ್ಕ ಲೆಪ್ಪಲೆ ಪೊರ್ಲುದ ಪುದರ್ ಮಾರ ಅಕ್ಕ ಮಂಡೆ ಎಡ್ಡೆತ್ತು ನಿಕುಲು ಕೊಂಚ ಮೆಗ್ಗೆ ಆದಿಪ್ಪರ್ ಮಾರ ಚಿಕ್ಕಿ ಚುಕ್ಕಿ ಕೊಕ್ಕ ಒಬ್ಬರ ದಾದೆಕ್ ಬುರ್ಚಿ ಹಾಯ್ ಬಾರದೆಕ್ಕ ಮೌನ ಬಾಬಾ ನಿನ್ನನ್ನೆ ಕಾದು ನಿಂತದ ಯಾಕೆ ಇವತ್ತು ಮೌನ ಇಲ್ಲ ಇವತ್ತು ತುಂಬಾ ಮೌನ ಲೈವ್ ಇಲ್ಲದೆ ಇಲ್ಲಿ ನಾಂಟಿ ಲೆಪ್ಪಿನ ಜೋಕ್ಲಿ ಎನ್ನ ಚಿಕ್ಕಮ್ಮನ ಜೋಕುಲಿಯಾ ಅಕ್ಕನ ಜೋಕುಲು ಆ ಮೆಗ್ದಿನ ಜೋಕುಲು ಮತ್ತಲ್ಲ ಅವು ಭಾರತ ಆಂಟಿ ಇಲ್ಲಿ ತೋಂದುಪ್ಪ ಅಬ್ಬಾ ಒಗದಾದ ಹಸಿತಾ ತಂಗಿ ದಾದ ಮಲ್ತೊಂದುಲ್ಲ ಅಲ್ಲೆಂದ ಆಯ್ತು ತಂಗಿ ಲೆಪ್ಪುಡು ಅಲ್ಲ ನಾಂಟಿ ಲೆಪ್ಪುಲೆ ಜೈದಿನಿ ಅರ್ಶಿನ ಆಂಟಿ ಲೆಪ್ಪುಲೆ ಏನೆಲ್ಲ ಆಂಟಿ ಲೆಪ್ಪುಲೆ ಒಂದು ಸಾಂಡ ಬರದಕ್ಕ ಆ ಸೂಪರ್ ಒಂದು ಸಾಂಡ್ ಮೌನ ಅಕ್ಕ ಯಾನು ಉಳ್ಳೆ ಓಕೆ ಆವಿ ಆವಿ ಮೌನ ಒಂದು ಲೈಕ್ ಕೂಡ ಅವ್ವ ಅಪ್ಪುಜಿ ದಾಯಗ ಅಪ್ಪುಜಿ ದಾಯಗ ಅಪ್ಪುಜಿ ಆಪುಡಿ ಮನಸ್ಸು ಬಂತ ನೇರೇ ಲೇಪರಿ ಯಾನ್ ತಂಗಿ ಮಾರೆ ಎಂಕ್ 20 ವರ್ಷ ಆಂಡಲೆತ್ತಿನ ಪೊಲಲಿಗೂ ನಾಡದು ಬರ್ಪೆ ಹೌದಾ ಯಾರನ್ನ ಪೊಲಲಿಯಾ ಆ ಜನಕ್ಕ ಅಕ್ಕ ಬಂದ ಲೆಪ್ಪೆರೆ ಮನಸ್ಸು ಇಜ್ಜ ಬೊಕದಾಯ ಅಂದ್ ಟೀಚರ್ ಬರ್ಚೆಂಗ್ ಟೀಚರ್ ಯಾನ್ ಕಲ್ತಿಜೆಂಗ್ ಬರ್ಚಿ ಟೀಚರ್ ಟೀಚರ್ ಒಂಜಿ ಬರ್ಚಿ
టీచర్ ಬರ್ಚಿ ಮಾಸ್ಟರ್ ಬರ್ಚಿ ಬೊಕ್ಕ ಸಿಸ್ಟರ್ ಬರ್ಚಿ ಡಾಕ್ಟರ್ ಬರ್ಚಿ ಪೊಲೀಸ್ ಬರ್ಚಿ ಅವು ದಾಲ ಬರ್ಚಿ ಹಾಗೆ ಬನೋಡ್ಚಿ ಅಂಚ ದಾಲ ಬರ್ಚಿ ಅಕ್ಕಲೆಪ್ಪಲೆ ಅಕ್ಕಲೆಪ್ಪರ ದಾನೆ ಬೇಜಾರ್ನಿಗಳಿಗೆ ಚಿಕ್ಕಿ ಬಂಡಕ್ಕೆ ಇರುವೆ ಅವ ಚಿಕ್ಕಿ ಆಯ ಮಾತ್ರ ಲೆಪ್ಪುಂಗೆ ಅಕ್ಕ ಬಂದ ಲೆಪ್ಪಲೆ ಮಾರೆ ಓ ಡಿಜೆ ಡಿಜೆ ದಾರೆ ಅಕ್ಕ ಲೆಪ್ಪಲೆ ಎಡ್ಡ ಕೇನೆರ ಖುಷಿ ಆಪುಂಡು ಇಂಕ ಮಸ್ತ್ ಜನ ಮೆಗ್ಗಿನಕುಲು ಉಲ್ಲೇರ್ ಬಂದ ಆಪುಂಡು ಕುಸಲಿ ಅಕ್ಕ ನಿಮಗೆ ನಾನು ಸಪೋರ್ಟ್ ಓಕೆ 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 ನಾಗರಾಜ್ ಸಪೋರ್ಟ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಆಯ್ತಾ ಮೇಡಮ್ ಬುರ್ಚಿ ಮಾರಾಯರೆ ಇಂಕ ಮೇಡಮ್ ಬುರ್ಚಿ ದಾಲ ಬುರ್ಚಿ ಇಂಕ ಅಕ್ಕಲೆ ಪುರಾಣ ಮಾತ್ರ ಬುರ್ಚಿ ಇಂಕ ಮೇಡಮ್ ಟೀಚರ್ ದಾಲ ಬುರ್ಚಿ ಕೋಪ ಕೋಪ ಅಕ್ಕಲೆತ್ತನ ಮಾತ್ರ ಓಪನ್ ಹರ್ಷಿ ಅಕ್ಕಲೆಪ್ಪಲು ಶೋಭಾ ಅಕ್ಕಲೆಪ್ಪಲು ಯಾನ ಅರ್ನ ಮಗೆ ಅಂಚ ಚಿಕ್ಕಿ ಬಂದೆ ಅಂದು ಅಂಚ ಪಲ್ಪನೆ ಚಿಕ್ಕಿ ಬಂಡದು ಎನ್ನ ಊರು ಒಲವಿ ಅಂದ ಅಪೊಲವಿ ಅಲ್ಪ ಅಕ್ಕ ಯಾನು ನಿದ್ದೆ ಓಕೆ ಬಾಯ್ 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 ನಾಗರಾಜ್ ಜಪ್ಪಲೆ ಬಾಯ್ ಪೊಲ್ಲಲಿ ಅಲ್ಪ ನಮ್ಮನ ಜಾತ್ರೆ ಬತ್ತಿತ್ತ ಪೊಲ್ಲಲಿಗೆ ಪೊಲ್ಲಲಿ ಜಾತ್ರೆ ಬತ್ತಿತ್ತ ಬೆಂಗಳೂರು ಪೊಲ್ಲಲಿ ಪೊಲ್ಲಲಿ ಮ್ಯಾಂಗ್ಳೂರು ಉಂಡಾ ಓಡಬೋತ ಪುಲ್ಲಾರಗೇನು వాళ్ళు అవే పొల్లల్లి మ్యాంగ్లూర్లో ఉండా ఈరు ఒల్పదారు ಎನ್ನ ಪೊಲ್ಲಲಿದ ಬ್ಲಾಗ್ ಇಜ್ಜಿ ಎಡಿಟ್ ಪಾಡ್ದಿಜಾನಲ್ಲ ನನ್ನ ಮೂಜಿ ದಿನ ಬುಡ್ದು ಅಪ್ಲೋಡ್ ಮಲ್ಪೆ ಏಪ ಈ ಬರ್ಪಿನ ವರ್ಷನೇ ಪಾಡ್ದ ಕಾಲೇಜ್ ಈ ವರ್ಷ ಬರ್ಚಿ ಇಜ್ಜಿಗೆ ಅಕ್ಕ ಹ? ಅಕ್ಕ ಮಲ್ಲಿಗ ಐಸೆ ನೈಸ್ ಮಲ್ಲಿಗೆ ಹುಡುಗ್ಯಾರ ಏನ್ರಿ ನಿದ್ರೆ ಮಾಡೋಕ್ಕೆ ಆಗಲ್ವಾ ಹೌದು ನಿದ್ದೆ ಮಾಡುವುದಿಲ್ಲ ಯಾರು ಕೂಡ ಗಂಟೆ 10 ಆಯ್ತು 10 ಕಾಲ ಆಯ್ತು ಅಂಡ ಮೇಡಮ್ ಅಂದ ಮೇಡಮ್ ಆಂಡ್ ಒನಸಾಂಡಿ ಅಂಡ ಮೇಡಮ್ ಆಂಡ ಒನಸಾಂಡವೇ ತರಕಾರಿ ಬಾರಿ ಜೋರಿದ್ದೀರಿ ಹೌದು ಬಾರಿ ಜೋರಿದ್ದಾರೆ ಈಗಲ್ಲ ಇವಾಗ ಇವಳು ಬಂದು ಹೋದ್ಲಾ ಯಾರು ಗೊತ್ತುಂಟಾ ಮೌನ ಬಂದು ಹೋದ್ಲು ನೀನ್ ಇಲ್ಲ ಅಲ್ಲ ಹರ್ಷಿತಾ ತಂಗಿ ಪನ್ನ ಒಲ್ಪದ ಪೊಲಲಿ ಅರೆಗು ಪೊಲಲಿ ಮುಲ್ಕೊಂಡತ ಮಾರ ಮರ ಜಾತ್ರೆ ಜಾ ಕೆರೆಂಗ ಮನುಷ್ಯಲ್ಲಿ ಕೆರೆಂಗ ಮನುಷ್ಯ ಹೋಯ್ತು ಅದು ಕೆರೆಂಗ ತಿನ್ಲಿಕ್ಕೆ ಹೋಯ್ತು ಪೂಜೆ ಅಕ್ಕ ಪೊಲಲಿ ಓಕೆ ಕುಡ್ಲಾಡು ಪೊಲಲಿಂಡ ಮೂರ್ತಿ ಒಂಚಿ ತಿರುಗುದುಂಡು ಮೂರ್ತಿ ತಂಚಿ ತಿರುಗುದ ಮಮತನಲ್ಲ ಇವಾಗ ತಿರುಗುದ್ರ ಅಂದ ಮೂರ್ತಿ ಪೊಲಲಿ ಕುಡ್ಲ ಸೇರ್ರತ ಅಂದ ಬೀಸ್ ಅಂಚಿಗತ ಪೊಲಲಿ ನಮ್ಮ ಕೈ ಗುರುಪುರ ಕೈಕಮರ್ದಂಚತ ಪೊಲಲಿ ಬರ್ಪುನು ಇಂಚಿ ಸೇರುಂಡ ಕುಡ್ಲಾಗ ಇತ್ತೆ ಸುರತ್ಕಲ್ ಕುಡ್ಲ ಡಿಸ್ಟ್ರಿಕ್ಟ್ ಅತ್ತಿ ಓ ಕೊಡ್ಜವೆ ಬಕ ಅಂದ ಅಂಚನ ಕುಡ್ಲ ಎಂಕುಲು ಗುರುಪುರ ಕೈಕಮ್ಮ ಬರ್ಪುನತ ಅಂಚೆನೆ ಪೊಲಲಿದ ಕುಡ್ಲಾಗ ಸೇರುನು ಅಂದ ಸೇರಡು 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 ಊರ ಸೇರಡ್ಡೆ ಊರು ಬತ್ತದು ಮೊನ್ನೆ ಜಾತ್ರೆ ಪೋದಿತ್ತೆ ನೋಯ್ಟ್ಲ ಕುಲ್ದಿಜ್ಜಿ ಮಾತ್ರ
తిరుగునేట్టు జోగులు గుందా అందే ఓకే బీసీ రోడ్ 15 కిలోమీటర్ పొలాలిగా బీసీ రోడ్ 15 కిలోమీటర్ పొలాలిగా ఓకే ಇನ್ನು ಸ್ಯಾಂಡ್ವಿಚ್ ಮುಕ್ಕುಲೆ ಎಲ್ಲ ಮಿನಿ ಬಂಜಿ ಬೇನ ಓಡು ಅರ್ಶೆಂಕ್ ಬುಡಾಯರಿ ನಾನು ದಿವಾಯ ಆ ಸರಿ ಬಂದೆ ಓಕೆ ಓಕೆ ಬಂಜಿ ಬೇನ ಮಿನಿ ಓಡೆಂಕ್ ಯಾನ್ಲ ವೈಟ್ಲ ಕುಲ್ದಿಜಿ ಗುಬ್ಬಿದನ ಅಂಗಡಿ ಪೋದು ಕುಲ್ಲೆ ಗೋಬಿದೈನ ಅಂಗಡಿ ಅಮ್ಮನ ಕುಲ್ಲೈನಿ ಅವ ತಿರ್ಗೊಂದಿತ್ತಿರತ್ತ ಉಲ್ಟಾ ಪಲ್ಟಾ ಪಲ್ಟಾ ಒಂದು ಐಟ್ ಒಂಜಿ ಕುಲ್ಲೆ ಜೋಕುಲು ಕುಲ್ಲೇರು ಏನಲ್ಲ ಎತ್ತೇರು ಕುಲ್ಲುಲೆ ಬಣ್ಣದ ಆ ಸ್ಯಾಂಡ್ ಮಾತ್ರ ಹೆಂಗ್ ಕುಲ್ಲಾರೆ ಹೆಂಗ್ ಇಜ್ಜಿ ದಾದ ಇಜ್ಜಿರೇಗ್ ಅಲ್ಲ ಯಾರು ಶಾರೆಗೆ ಇಜ್ಜಿಗೆ ಅಕ್ಕ ಮೈ ಪಾರ್ಟಿ 11:30 11:30ಗ ಅವ ಅಮ್ಮ ಅದಾದ್ರ ಮಂಡೇರ್ ಮಾರೆ ಹೆಂಗ್ ಇಜ್ಜಿಂದು ಹೆಂಗ್ ತರ ಗೊತ್ತು ಓ ಇಜ್ಜೇರಿಗ ಸ್ಯಾಂಡ್ವಿಚ್ ಇಜ್ಜಿ ಬನ್ನ ಮಾರ ಸರಿಟ್ ಬಾತಿರ್ಲಿ ಓ ಇಜ್ಜಿ ಬಡ್ಡದು ಆತು ಪಕ್ಕಲ್ಲ ಬರಂಗಿನ ಕೈಕು ತೋಜುಡ ದಾದ ಟಂಕನು ಇದಡ್ಲೆ ಸ್ಯಾಂಡ್ವಿಚ್ ಬರಿಕುದಿಲೆ ಯಾ ಪೋಪೆ ಅಂತ 15 ಬರ್ತಾನೆ ಗಂಟೆ 10 ಕಾಲಾಯಿ रक्षा पूजा में ओके हाँ रक्षा पूजा में उन्ना ओके पिली उंडा इल्लाड पिलिया वा पिली ಅಂಚತ್ತು ಕೈದಾದನ ಬಂಡ ಗೆರೆಬುರುಂಡೆನ್ನ ಅಪ್ಪ ಬರಂಕೀರ ಅಂದೆನ್ನ ಯುಗಾದಿ ಆತ ಅಂಚ ಪರಂಕೀರ ಅಂದು ಬದಿದೆ ಈ ಪೊಂಜವೇ ಯಾವು ಕೂಡ ಪಿಲಿಯೇನೆ ಯಾನು ಪುನಗ ಪಿಲಿದಾಯಗ್ ಪ್ರವೀಣ್ ಆಚಾರ್ ಅಕ್ಕೋ ಹಾಯ್ ಅವಿ ಪರಂಕು ಅವು ಪಪ್ಪ ಎನ್ನ ಅವು ತೈತಿನ ತಪ್ಪದ್ರ ಐಕ್ ಇದಿನಾಗಲ್ಲ ಪೋಡ್ ಮಾರು ಸಂತೆ ಅದ ತಂಬಿಲ ಎಲ್ಲಿ ಪೋಪ ಎಂಗಲ ಕುಟುಂಬದ ಉಂಡು ಕುಟುಂಬದ ಎಲ್ಲ ಎಲ್ಲ ಕೊಲೆ ಮುಲ್ಪಯ ಕೊಡಿಯಲ್ ಬೈಲು ಎಲ್ಲ ಪೋಯ್ರಣ ಎಂಕಲ್ನ ಕುಟುಂಬದ ಕೋಲ ಮಾತುಂಡು ವರ್ಷದ ಎಲ್ಲ ಪೋಪ ಅವಾಗ ಎನ್ನ ಅಪ್ಪ ಅಂಚೇರಿ ಅರೆ ಮೊಕ್ಕೆ ಜಾಸ್ತಿ ಅಂಡ ರಕ್ಷಾ ಬಾಯ್ ಗುಡ್ ಮಾರ್ನಿಂಗ್ ರಕ್ಷನಾ ಹರ್ಷಿ ಇದಗೊಂಜಿ ಕನೆಕ್ಟ್ ಆಂಡತಾ ದಾದಯ ದಾದ ಕನೆಕ್ಟ್ ಆಂಡ್ ಹರ್ಷಿತಾ ಬಾರಿ ಜೋರಿ ಉಳ್ಳಲತ ಅಂದ ಜೋರುಗು ಜೋರು ಅಂಜಪ್ಪೊಡು ದಾದ ಅಷ್ಟಿರು ಒಂಜಿ ಕನೆಕ್ಟ್ ಆಂಡತ ಏರಿಯಾ ದಾದಯಾ ಕಾಂಟ್ಯಾಕ್ಟಾ ಕಾಂಟ್ಯಾಕ್ಟಾ ಏರು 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 ಬನ್ನಿ ಏರೇನು ಬನ್ನಿ ಅಮ್ಮ ನೆಕ್ಸ್ಟ್ ಡಾಗ್ ಮಲ್ಪರೆ ಕೋಲದಾವು ಅಂದ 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 ಯಾನಿಚಿನಲ್ಲ ಮನ್ಪ ಎಲ್ಲ ಎಂಕಲ್ಲ ಪೂರ ಫ್ಯಾಮಿಲಿ ಬರ್ಪಯ್ಯ ಉಳು ಮಾರ್ಲ ಪುಡ ಎಂಕಲ್ಲ ರಸಿ ಸಾರಿ ಅಕ್ಕ ಈ ಜನ ಟೈಟ್ ಅಂದು ಯೂಟ್ಯೂಬ್ ಬಂದ್ ಮಾಡಿದ್ ಜಪ್ಪಲೆ ರಸಿ ಸಾರಿ ಅಕ್ಕಗೆ
ರಸ್ಯತ್ತಿ ಓ ಹರ್ಷಿತಾ ಎಲ್ಲ ಜನ ಬರ್ಪೇರು ಫ್ಯಾಮಿಲಿ ಮಾತಾಡ್ಪೇರತ ಜಾಲಿ ಅಪ್ನೆ ಎಂಕಲ್ಲ ಕುಲೊಂದಿಗೆಲ್ಲ ಪಟ್ಟಂಗೊಂಡು ಅವಳು ದೇವೇರ್ನ ಪೂಜಾ ಒಂದು ಎಂಕುಲು ಫ್ಯಾನ್ ಮಲ್ಲ ದೀಪೆ ಫ್ಯಾನ್ ಆ ಫ್ಯಾನ್ ಬುರ್ದು ಪೂಜಾ ಕುರ್ಸು ಪಾತೊಂದು ಅವಳೇ ಕುಲ್ಲುನು ಅವಳಿ ಬರ್ಪಿನ ಪಾಡ್ ಬರ್ಪಿನ ಅವಳೇ ಕುಲ್ಲುನು ಯಾಕೊಂದು ಬಾಯರಜ್ಜಿ ಮರಲು ಬತ್ತು ಬಾಯರ ಬಕ ಬೇದಂಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆವೆ ಚಾನಲ್ ಎನ್ನ ಓಕೆ ಕೀರ್ಲ ಮಲ್ಪುಲೆವೆ ಇದೇ ಒಂಜಿ ರೀಲ್ಸ್ ಶೇರ್ ಮಲ್ಪುವೆ ಅಂಚ ಒಂಜಿ ಶರ್ಟ್ ಮಲ್ಪುಲೆ ವೆಂಚವು ವೈಟ್ ಶೇರ್ ಮನ್ಪ ವೈಟ್ ಶೇರ್ ಮನ್ಪ ಇನ್ಸ್ಟಾ ಓಕೆ ಓಕೆ ಮಲ್ಪು ಕುಟುಂಬದಾನ ಕುಟು ಈ ಕೆಲವು ಕಾಮಿಡಿ ನೆಟ್ ತೆಪ್ಪೊಡಿಯ ನಮ್ಮ ಪಿಂಟರೆಸ್ಟ್ ಉಂಡತ ಐಟ್ ಏನ್ ಮಲ್ದೆ ಮಲ್ದಾರಾ ಅಕ್ಕು ಪಲ್ಲೆ ಪಲ್ಲೆ ಪ್ರವೀಣಾಚಾರ್ ಪಲ್ಲೆ ಮನಸಂಡೆ ಪ್ರವೀಣ್ ಅಕ್ಕ ಪಾರ್ಟಿ ಬಲ್ಲು ಚಿಲ್ಲಿ ಅಕ್ಕ ಪಾರ್ಟಿ ಬಲ್ದೆ ತಂಡ ಈ ಜನ ಎಂಚಿನ ಪಾರ್ಟಿ ಬಲ್ಲು ಮನ್ಪುನು ಏರ್ ಮಾರ ಬಲ್ದೆ ತನ್ನಿ ಪಾರ್ಟಿ ಬಲ್ಲು ಚಿಲ್ಲಿ ಅಕ್ಕ ಹರ್ಷಿತಾ ಇನ್ಸ್ಟಾಗ್ರಾಮ್ ಉಳ್ಳನಾ ಉಳ್ಳಾಲ್ ಉಳ್ಳಾಲ್ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ದನ ಪೂರ ಚಾನಲ್ ಉಂಡು ಜಾತ್ರೆ ವಿಡಿಯೋ ಅಪ್ಲೋಡ್ ಮಲ್ದನಾ ನಮಸ್ತೆ ಅಕ್ಕ ನಮಸ್ತೆ ಪ್ರವೀಣ್ ಆಚಾರ್ ಎಂಚೊಲ್ಲರು ಕನ್ನಡನ ತುಳುವ ಎಂಚೊಲ್ಲರು ಸೌಖ್ಯನೇ ಬಕ ಇರೆಗ್ ಬಿಸಿ ಬರ್ಬದ ಎಡ್ಡೆಪ್ಪುಲವೇ ಮಾತೆರ್ಲ ಎಡ್ಡೆ ಆವಡ್ ಅಕ್ಕ ನಮಸ್ತೆ ಅಕ್ಕ ಪಾರ್ಟಿ ಬಲೆ ಬಲೆ ಬರ್ಪೆ ಕೋರಿದ ಮಂಡೆ ಉಂಡು ಬಿಯರ್ ಉಂಡು ಪಂಜಿ ಉಂಡು ಎಂಕು ಬರ್ಚಿ ಹರ್ಷಿತ ತಂಗಿ ಓಲ್ಲ ಆಲ ಎಂಕ್ ರೀಲ್ಸ್ ಸೆಂಡ್ ಮಂತ್ ತೂಯರೆ ಹೂ ಉಳ್ಳಾಲ್ ಉಳ್ಳಾಲ್ ಆಲು ರೀಲ್ಸ್ ಸೆಂಡ್ ಮನ್ಪರೆ ಪಾಯ ತೂಕ ಆಲ ಎಂಚ ಪಂತೊಲು ಅಂಚ ಮಲ್ಪೊಡು ಎಡಿಟ್ ಮಲ್ಪುನಕ್ಲೆ ಏರ್ಂದ್ ಬೋಡಿಂಗ್ ವನ್ನ ಸ್ಯಾಂಡ್ ಎಂಕಲ್ಲಲ್ಲ ವನ್ನ ಸ್ಯಾಂಡ್ ಲೈಕ್ ಕೊರ್ಲೇವಾ ಒಯ್ತು ಇನ್ಸ್ಟಾಡ್ ಶೇರ್ ಮಂತಲೆ ಇಂಕ್ ಇರೇನ ಆಂಡೆ ಅಕ್ಕ ಎನ್ನ ಆಂಡಿಯ ಒನಸ್ ಒನಸ್ ಆಂಡ್ ಪಾಯಸ ಎಲ್ಲ ತಿಂದಾತ್ರಿ ಪಾಯಸ ತಿಂದು ಹೊಲಸ್ ಬರ್ತದ ಬರ್ತದ ಲೈವ್ಗೂ ಜಾಯಿನ್ ಆಗ್ತೀನಿ ಐಡಿ ಪಲ್ನಿಗೆ ಅವ ಐಡಿ ಇಂಕ್ ತೋಜೊಂದು ಇಜ್ಜೆ ಇಟ್ ಅವ್ ರೀಲ್ಸ್ದ ಇನ್ಸ್ಟಾದ ಸಿಂಬಲ್ ಬತ್ತಂದು ಅಲ್ಲ ಐಡಿ ಗೊತ್ತಾ ಒಂದಿಜ್ಜೆ ಇಂಕ್ ಅಲ್ಲ ಪುದರ್ ಉಂಡು ಹರ್ಷಿತಾ ಪಂಡದು ಚಿಲ್ಲಿ ಪೆಪ್ಪರಕ ಎಂಕ್ ಬೊರ್ಚನ್ನ ಎಂಕ್ ಬೊರ್ಚಿ ಆಯ್ತಾ ಕೋರಿ ಬೊಕ ಮಟನ್ ಇತ್ತ್ಂಡ ಮಾತ್ರ ಅದು ಬೇಡ ನಾನ್ ತಿನ್ನಲ್ಲ ಅದು ಅದು ತಿಂದ್ರೆ ನಮ್ಗೆ ದೇವರು ಕೋಪ ಮಾಡ್ತಾರೆ ಆಯ್ತಾ ದೇವರು ಕೋಪ ಮಾಡ್ತಾರೆ ನಮ್ಮ ಹತ್ರ ನಮ್ಗೆ ಬೇಡ
ಓಕೆ ಅಂಚನ ಮಾತೆರೆಗ್ಲ ಗುಡ್ ನೈಟ್ ಪನ್ಪೆ అని చెప్పేయాలి ఇంక ಬೇಗ ಲಕ್ಕೆರುಂಡು ಪಯರುಂಡು ಎಂಕಲ ಕುಟುಂಬದಡೆ ಓಕೆ ಬಾಯ್ ಮಾತೆರೆಗ್ಲ ಕುಡರ ಪನೊಂದುಲ್ಲೆ ವಿಶು ಪರ್ಪದ ಮಾತೆರೆಗ್ಲ ಎಡ್ಡೆ ಪುಲ್ ಮಾತೆರೆಗ್ಲ ಎಡ್ಡೆ ಅವಡು ಫ್ಯಾಮಿಲಿ ಆ್ಯಂಡ್ ನಿಕ್ಲೆ ಮಾತ ಇನ್ನಿನ ಕೆಲಸ ಪೂರ जयावाड़ो कर्नल सजा का वो हम लोग को ये ना पिकनिक आता है पिकनिक आता है हम लोग